ज्वलल्ललाट पट्टपावके किशोर चन्द्रशेखरे रति प्रदक्षिणम् शिवं भजाम्यहं सदा शिवं भजाम्यहम् ॐ नमः शिवाय सहस्रलोचन प्रभृत्य शेषलेखशेखर प्रसूलधूलितोरणि विदूसराङ्घ्रिपीठम् भुजङ्गराजमालया निबद्धजाटचूटक श्रियै चिराय जायतां चकोरबन्धुशेखर ललाटजल्वरज्वलद्धनञ्जय स्फुलिङ्गभाविगीतपञ्चसायकं नमन्निलिम्पनायकं सुधामयूखलेखया विराजमानशेखरं महाकपालि सम्पदे शिरोजटालम् एकदासा द्विजपरो यथा विभवस्त्रैः बन्धुभिषणे साधनं कर्तुं समञ्चितः एतस्मिन्नन्तरे काले कारणमिव सत्यनारायणं देवमनसा चेत् चिन्तयते काष्ठविक्रते ग्रामे प्राप्यते चातुर्युद्धनं तेनैव सत्यदेवस्य कृष्ये व्रतमतमम् इति सञ्चिन्त्य मनसा कायितं शर्करा घृतदुग्धे च गोधूमस्यकजूर्णकं कृत्रे कत्र समादं च गृहीत्वा स्वगृहमिव ततो बन्धुं समाहु अनेके परिभूजितः नामं संस्थापितः किमिदं कुरुषे राजा भक्तियुक्तेन चेतसा प्रकाशं कृतत्सरं श्रोतुमिच्छामि साम्प्रतम् अतुलतेजसः मृदञ्जनं शुद्धा साधु प्रोभासाद्रं सरन्कतमे राजन् कर्षेऽहं तयोजितं ममापि सन्तिर्नासि एतस्मात् दशमे मासे तस्य कन्या ऋतुमजायत दिने दिने सा हृदेषु कर्म समाचरते नाम्ना कलावती चेति तन्नामकरणं कृतं ततो लीलावती प्राह स्वामिनं मधुरमचः न करोषि तदा कलावती कन्या भवते पितृवेश्मने दुष्टा कन्यां तदा साधुर्नगरे दुष्टा लम्बालमणिभक्त्रं गुणानिधं जातिभे बन्धुभिस्सार्धं बिरुदश्चेन चेतसा वाणिज्यमकरोत्सादृज्जामातु श्रीमता सह तोकतो नगरे तस्मै प्रदत्तवान् दारुणं कडञ्चास्य महद्दुःखं भविष्यति एकस्मिन् ततो शीघ्रमलक्षितः ओम ततो दूता समायाता कारागारे विचारतः मायया सत्यदेवस्य न श्रुतं तयोर्वचः आतस्तयोर्धनं राजा गृहीतं चन्द्रकेतुः समर्पया
ನಮ್ಮ ಭಾವನೆ ನಮ್ಮ ಟೆಕ್ಕೊಂಡು ನಂಗೆ ಕಾಂಡೆ ಮನಸ್ಸು ಅಂತ ಪಿರ ಮಧ್ಯಾಹ್ನ ನನಗೆ ಪಿರ ಬಡ ಹಾಕೊಂಡು ಪಿರ ಮನಸ್ಸು ಮಾಡಿ ಕೊಡ್ತೋಕೊಂಡು ಬಂಜಿ ಜಿಂಜಾವನ ವಿಷಯ ನಂಗೆ ಇಂಚ ಅಂತ ಗೊತ್ತುಂಡು ಖಾಲಿ ಬಂಜಿ ಜಿಂಜಾಣನೆ ಯಾರಂದಿಗೆ ನಮ್ಮ ತರೆಲ್ಲ ಜಿಂಜಾವಳಿಗೆ ಅಪ್ಪ ತರೆಲ್ಲ ಜಿಂಜಾವಣಿ ಇಂಚಪ್ಪ ಬಂಜಾಣ ಮನಸ್ಸು ಪೂಜೆ ದಾನದಿಂದ ಪಡೆದು ಕೇಂದ್ರಕ್ಕೆ ನಾರಾಯಣ ಪರಮಾತ್ಮರ ಅಂಚ ವಿಶೇಷವಾದ ನಮ್ಮ ಪುರಾಣ ಪ್ರವಚನಗಳಲ್ಲಿ ಏನಿಂದ ನಮ್ಮ ಸಮಸ್ತ ಕಷ್ಟಗಳು ಪರಿಹಾರ ಬಂದು ಶಾಸ್ತ್ರಗಳು ಬಂದಿದೆ ಅಂಚಿನ ಆ ಸತ್ಯನಾರಾಯಣ ಸ್ವಾಮಿನ ಆ ಮಹಾತ್ಮೆನೇ ನಂಗೆ ಮಾತು ತಿಳಿದಿದ್ದಕ್ಕನೆ ಸ್ಕಂದ ಪುರಾಣ ಪುರಾಣಡು ವಿಶೇಷವಾದ ದೇವರ ಮಹಿಮೆಯನ್ನು ಮಾತ್ರ ಬಂದಿದೆ ಯಾಕಡೆ ಪಲ್ಲಕನೆ ನಾರದೇರು ಊರು ಸುತ್ತೋಂದು ಸೀದಾ ಭೂಲೋಕಕ್ಕೆ ಬರ್ತಾನೆ ಇದ್ದಾರೆ ಭೂಲೋಕಕ್ಕೆ ಬರ್ತಾನಲ್ಲ ಸರಿ ಅಪ್ಪ ಕಲಿಯುಗ ಆರಂಭ ಆಗ್ತಾನಲ್ಲ ಸರಿಗೆ ಆ ಕಲಿನ ಮಹಾತ್ಮೀರ್ದಾವರ ದಾನ ಆಗ್ತದೆ ನಾನಾಯೋನಿ ಸಮತ್ಪನ್ನ ಪಚ್ಚಂತೆ ಪಾಪ ಕರ್ಮ ಬಿಹಿ ಕಲಿನ ಮಹಾತ್ಮೀರ್ದಾವರ ಜನಗಳು ಬೋದ್ ಬಡ್ಚಾಂದ್ರ ಮನ್ ಪೇರ ಸುಮ್ಮಂತಂದುಲ್ಲಿರಿಗೆ ಅವು ಪೂರ ಕಲಿನ ಇನಿಗ್ಲಂಚನೆ ಉರಿ ಎಡ್ಡೆ ಮಂತಂಡ 1000 ಜನ ಬಡ್ಚಾಂದ್ರ ಕೆಲಸ ಮಾಡ್ಬೋದು ನೆತ್ತ ಪರಿಣಾಮ ಇಂಚಿನ ಮಹಾತಿರ್ಲ ಅನಾರೋಗ್ಯವಾದ ರೋಗ ನಾನಾ ರೋಗಗಳು ಚುಟ್ಟಾಲಕ್ಕೆ ನಮ್ಮ ಇನಿಗ್ಲ ತುಪ್ಪ ಈ ವರ್ಷ ಇದ್ರ ರೋಗ ಕೊಂಚ ಬಸತ್ತ ರೋಗ ಬರ್ತದೆ ಇಂದು ಮಾತು ಇಂಚಿನ ಕಲಿನ ಮಹಾತ್ಮೀರ್ದಾವರ ದಿನ ನಾರದಲ್ಲಿ ಇಂಚಿನ ತೋಂದು ಊಪಿದೆ ನಾರದರಿಗೆ ಮನಸ್ಸಿಗೆ ಬೇಜಾರಂಡು ನೀನು ಇಂಚಿನ ಗುಂಡ ನನ್ನ ಭೂಲೋಕಗಳು ಜನಗಳು ಜೀವೇ ಇಜ್ಜಂದಕ್ಕರ ಸಾಧ್ಯ ಉಂಟು ನಿಕ್ಕದಾನ ಪರಿಹಾರ ಕೊಡು ಬಂದು ಇತಿ ಸಂಚಿತ್ಯ ಮನಸ ವಿಷ್ಣು ಲೋಕಂಗತಸ್ತದ ಬೇಟೆಯರಂಗ ಸಾಧ್ಯಕ್ಕೆ ಆ ನಾರಾಯಣ ದೇವರೇ ನಿಕ್ಕೆ ಪರಿಹಾರ ಕೊಡು ಬಂದು ಲಕ್ಕು ಸೀದಾ ನಾರಾಯಣ ದೇವರ ಕಲ್ತಡೆ ಸ್ತುತಿ ಮಂತೊಂದು ನಾರದೇವರ ಗೋಪರಿಗೆ ನಾರದೇವರ ಬತ್ನಿ ತೂತು ಪರಮಾತ್ಮಕ್ಕೆ ಬಹಳ ಸಂತೋಷ ದಯಪಂಡ ಪರಮಾತ್ಮನ ಅತಿ ಪ್ರೀತಿದ ಬತ್ತೆ ನಾರದ ಮಹರ್ಷಿಗಳು ವತ್ಸ ನಾರದ ಇಡಬಲ ದಾನಂಚ ಬತ್ತ ಬಂದು ಕೇಳಕ ನಾರದೇವ್ರ ಬಂದಿರಿಗೆ ಪರಮಾತ್ಮ ನಿನ್ನ ಅಪ್ಪಣ ಪಡೆದು ಯಾನ ಊರು ಸಂಚಾರವಂತಂದು ಭೂಲೋಕ ಗೋಪಣ ಆಡ ಆ ಭೂಲೋಕ ಬನಗ ಆ ಕಲಿನ ಮಹಾತ್ಮದ ಅವರ ಜನರು ಬಹಳ ಕಷ್ಟಗೊಳಗಾಗ್ತಿದೆ ಕಂಚಿನ ಜನಗಳನ್ನ ಕಷ್ಟದ ಪರಿಹಾರ ಮಾಡ್ತಾರೆ ದಾನಾಂಡ ಸಾಧಿಸಿದ ಅಂತ ಕೇಳಕ ಅವಾಗ ವಿಶೇಷ ಪರಮಾತ್ಮನೇ ಬಂದಿರಿಗೆ ದಯ ಆತ್ಮಕ್ಕೆ ಎಲ್ಲ ವಿಷಯ ಈ ರೀತಿ ದಯ ಚಿಂತನೆ ಮಾಡ್ಪ ದ ವೃತಮಸ್ತಿ ಮಹಾಪುಣ್ಯಂ ಸ್ವರ್ಗೇ ಮತ್ತೆ ದುರ್ಲಭಂ ಮಾತು ಪೂಜೆ ವಿಶೇಷವಾದ ಒಂದು ಪೂಜೆ ಉಂಟು ಸತ್ಯನಾರಾಯಣ ವ್ರತ ಈ ಪೂಜೆ ಮಂತಿಂದ ಆ ಜನಕನ್ನ ಸಮಸ್ತ ಕಷ್ಟದ ಪರಿಹಾರ ಬಂದು ಪರಮಾತ್ಮನೇ ಪಡೆದು ಬಿಟ್ಟಿರಿಗೆ ಐಕ್ಯ ಬಂದಿರು ಪೂರಾ ಪೂಜೆ ಪುನಸ್ಕಾರಗಳೇನು ಒಂದೊಂದು ಋಷಿಗಳು ಬಂದ್ನಿ ಇತ್ತೆ ರುದ್ರದೇವರಿಗೆ ನಮ್ಮ ಪೂಜೆ ಮಂತ ಆ ರುದ್ರದೇವರಿಗೆ ಆ ರೀತಿ ಪೂಜೆ ಮಾಡ್ಬಿಡು ಎಂಚ ಪೂಜೆ ಮಾಡ್ಬಿಡು ಬಂತನೇನು ಒಂದು ವಾಮದೇವ ಋಷಿಗಳು ಬ್ರಹ್ಮ ಋಷಿಗಳು ಬಂದಿರಿಗೆ ಇಂಚ ಪೂಜೆ ಮಂತ್ಲೆ ಈ ರೀತಿ ನಿಖಲ ಕಷ್ಟ ಪರಿಹಾರ ಆಗ್ಬಿಡು ಅತಡ ರುದ್ರಗ ಅಭಿಷೇಕ ಮಂತ್ಲೆ ಆ ಬೇರೆ ಬೇರೆ ರೀತಿಯ ಅಭಿಷೇಕ ಮಂತ್ರಿಂದ ರುದ್ರದೇವರು ಸಂತುಷ್ಟರಾಪಿರೋ ಬ್ರಹ್ಮನೇನು ವಾಮದೇವ ಋಷಿಗಳು ಬಂದಿರಿ ನನ್ನ ಗಣಪತಿ ದೇವರಿಗೆ ಮಾತ ಗಣಕ ಋಷಿಗಳು ಬಂದಿರಿಗೆ ಪುಲ್ಯಕಾಣಿಗಳು ಗಣಪತಿ ಹೋಮ ಮಂತ್ಲೆ ಗಣಪತಿಗೆ ಬೇರೆ ಬೇರೆ ರೀತಿಯ ಭಕ್ಷ್ಯ ಭೋಜ್ಯಗಳಿಂದ ಸಮರ್ಪಣೆ ಮಂತ್ರ ಪೂಜೆ ಮಂತ್ಲೆ ಗಣಪತಿ ದೇವರು ಸಂತುಷ್ಟರಾಗ್ತದೆ ನನ್ನ ದುರ್ಗಾ ದೇವಿ ಗಾನಗ ರಾತ್ರಿ ಬರ್ತಳು ಬೇತೆ ಬೇತೆ ಮಂತ್ರ ಬಳಿಡು ಬೇತೆ ಬೇತೆ ಪುಷ್ಪಂ ಬಳಿಡು ಅರ್ಚನೆ ಮಂತ್ಲೆ ದುರ್ಗೆ ಸಂಪ್ರೀತಿಯ ಬಳಿ ಬಂದೆ ಅಂದ ಸತ್ಯನಾರಾಯಣ ವ್ರತನ ಆ ಋಷಿಗಳು ಮುನಿಗಳು ಬಂದ್ರತ್ತೆ ಆ ಪರಮಾತ್ಮನೇ ಬಂದ್ನಿ ಆ ಕಲಿಯುಗದ ಜನಗಳ ಕಷ್ಟನ ಪರಿಹಾರ ಮಾಡ್ತಾರೆ ಎಂದ ಒಂದು ವ್ರತ ಉಂಟು ಈ ವ್ರತ ಮಾಡ್ಬೇ ಸತ್ಯನಾರಾಯಣ ಬ್ರಹ್ಮ ವ್ರತ ಈಗ ಸಮಸ್ತ ಕಷ್ಟನ ಪರಿಹಾರ ಮಾಡ್ಬೇ ಬಂದು ಬಂಧನ ಪಾತಿರ ನಿನ್ ಕೇಂದ್ರ ನಾರದಿಗೆ ಬಹಳ ಸಂತೋಷ ಅಂಡ್ ದೇವರೇ ಈಗ ಇಂಚಿನ ಆ ಒಂದು ಸೇವೆ ಉಂಡ ಇಂಕ ಬಹಳ ಸಂತೋಷ ಅಂಡ ಎಂಕ್ಲು ಸಾಮಾನ್ಯ ಜನಗಳು ಎಂಕ್ಲೆ ಒಂದು ಪೂಜೆ ಉಂಡು ಮಣ್ಣ ಎಂಕ್ಲೆ ದಾನ ತೆರಿಯು ಕಿಂಫಲಂ ಕಿರಿದಾನಂಚ ಕೃತಂ ಕೇಲೇನ ತದೃತಂ ನಿತ್ತ ಫಲಪುರುಷಾರ್ಥನೆ ಇಂಚಿನ ನಿತ್ತ ವಿಧಿ ವಿಧಾನ ಇಂಚಿನ ಇನ್ನಾಳ ಪಣ್ಯ ದೇವರೇ ಅಂತ ಪಣ್ಣಗ ಅವಾಗ ಪರಮಾರ್ಥೆ ಬಂದಿರ್ಗೆ ಸರಿ ಏರಾಂಡ ಭಕ್ತಿರಿಯನ್ನ ಸೇವನೆ ಮಂತ್ವೇರ ದುಃಖ ಶೋಕಾದಿ ಶಮನಂ ಅಕಲ ದುಃಖಗಳೇನು ಶೋಕಗಳೇನು ಮಾತ ಪರಿಹಾರ ಮಂತ್ರೆ ಧನ ಧಾನ್ಯಾದಿ ಪ್ರವರ್ತನ ನೋಡಿತಾದ ಸಂಪತ್ತು ಮಣ್ಣ ನಮ್ಮ ಹೋಗಣಿ ಮಂಡೆ ದುಡ್ಡು ಕೆಟ್ಟ ದುಡ್ಡು ಹಾಕೊಂಡು ಸಕಾಲ ಪೂಜೆ ಬಂದ್ರೆ ದುಡ್ಡು ಅಂತ 5 ಎಣ್ಣೆರ ಬಲ್ಲಿಗೆ ನನ್ನ ನಮ್ಮ ಸುರುಮಲ್ಲ ಸಂಪತ್ತು ಇಂಚಿನ ಆರೋಗ್ಯ ಸಂಪತ್ತು ಇದ್ದ ಮಾತ ಸಂಪತ್ತು ಅಂಚಿನ ಸಂಪತ್ತು ನನಗೆ ಸೌಭಾಗ್ಯ ಸಂತತಿಕರಂ ಯಾಪಲ್ಲ ಇಲ್ಲಲೇ ಸೌಭಾಗ್ಯ ಮುಂದೆ ಬಂದ್ರೆ ಏರಿಗೆ ಸಂತತಿಜ ಅಕಲು ಭಕ್ತಿ ಪ್ರಾರ್ಥನೆ ಮಂತೊಂಡೇಡ ಅಕಲಿಗೆ ಸಂತತಿ ನನಗೆ ಆತ ಮಾತ್ರ ಯಾನ್ ಗುರಿಂಚಿತಿ ಆ ಜೋಗಳಿಗೆ ಎಡ್ಡೆ ವಿದ್ಯಾಬುದ್ಧಿ ನನಗೆ ಸರ್ವತ್ರ ಜಯಪ್ರದಂ ಐಟಿನೆಟ್ಟಿಂದ ಮಾತ್ರ ಆ ಕಾಲುಡಿಯನ್ನು ಸ್ಮರಣೆ ಮಂತೊಳ್ಳೆ ಆ ಕಾಲವು ಸರಿಯಾದ ನಿಕ್ಲಿಗೆ ಅನುಗ್ರಹ ಮಂತ್ರೆ ಬಂದು ಪರಮಾತ್ಮನೇ ಪಂಡ ಬಾತಿರ ಆಂಡ ಆತ ಮಾತ ಪಂಡಿರ ಪರಮಾತ್ಮೆ ಇದು ಮಾತ ಯಾರ ಅನುಗ್ರಹ ಮಂತ್ರೆ ಆಂಡ ಭಕ್ತಿ ಶ್ರದ್ಧಾ ಸಮನ್ವಿತಾಹ ಭಕ್ತ ಪಂಡಿರ ಪಂಡಿದ ಯಾನ ಪೂಜೆ ಮಂತ್ರದ ಪ್ರಯೋಜನಜ್ಜಿ ಭಕ್ತಿಡ್ಲ ಶ್ರದ್ಧೆಡ್ಲ ಎನ್ನ ಪೂಜೆನ ಮಂತ್ರಿಂದ ನಿಖಲ ಇಷ್ಟಾರ್ಥ ಅನುಗ್ರಹಿಕ ಪಂಪಿರ್ಗೆ ಅಂಡ ಭಕ್ತಿಯಿಂದ ಬಂಡ ನಮ್ಮ ಕೈ ಮುಗಿದ ಮಾತ್ರ ಕುಳ್ಳಿ ಭಕ್ತಿಯಿಂದ ಆಯ್ಜಿ ಅವಳು ನಮ್ಮ ಇಂಚಿನ ಈ ಸಾರ್ವಜನಿಕವಾಗಿ ಆಪಣಂಚಿನ ನೆಟ್ಟು ಈ ಭಕ್ತಿನ ನಮ್ಮ ಜಾಸ್ತಿ ತೋರ್ಪಡಿಸೋಡಿಗೆ ಇಂಚ ಬಂಡ ಕಾಯ
ನಮ್ಮ ದೇಹನ ಶ್ರಮ ಬಿಡ್ದು ಅವ್ರು ಕೆಲಸ ಮಂತದ್ದು ನಮ್ಮ ಶಕ್ತಿನ ವ್ಯಯವಂತದ್ದು ಪರಮಾತ್ಮನ ಇಷ್ಟ ಪಡೋರಿಗೆ ಕಾಯ ವಾಚ ನನ್ನ ವಿಶೇಷ ಆ ದೇವರನ್ನ ಪೂಜೆ ಮಾತಾ ಉಂಡು ಕಥಾ ಪೂಜೆ ಒಂದುಂಡು ಅವಾಗ ನಮ್ಮ ವಿಷಯ ಪಾತ್ರ ಕುಳಿನತ್ತೆ ದೇವರನ್ನ ಸ್ಮರಣೆ ಮಂತು ದಾದಾನ ಶ್ಲೋಕಗಳು ಗೊತ್ತುಂಡ ಐನು ಪಂಡೊಂದು ದೇವರಿಗೆ ನಮಸ್ಕಾರ ಒಂದು ಪ್ರಾರ್ಥನೆ ಮಾಡೋಕೆ ನನ್ನ ಮನಸ್ಸ ನನ್ನ ಅಂಚನೆ ನಮ್ಮ ದೇವರನ್ನ ಕೈತಲ್ಲಿ ಕುಲ್ಲು ನಮ್ಮ ಮನಸ್ಸೇ ಇಡೀ ಬೊಂಬಾಯಿ ಹಂಪನ ಕಟ್ಟೆ ಪೂರ ತಿರ್ಗೊಂಡು ಆ ರೀತಿ ಯಾರು ಬಲ್ಲಿಗೆ ಈ ರೀತಿ ಕಾಯ ವಾಚ ಮನಸ್ಸ ಈ ರೀತಿ ದೇವರನ್ನು ಭಕ್ತಿ ಮಂತ್ಕೊಂಡು ಬಂತೀರಿ ನನ್ನ ಮನಸ್ಸು ಶ್ರದ್ಧಾ ಭಕ್ತಿ ಬಂದಿದೆ ಶ್ರದ್ಧೆ ಬಂಡ ಇಚ್ಚಿನಪ್ಪ ನಂಗೆ ನಮ್ಮ ಜಾಗಡೆ ಪೂಜಾ ಒಂದುಂಡು ಅಥವಾ ನಮ್ಮ ಇಲ್ಲದ ಪೂಜಾ ಒಂದುಂಡು ನಮ್ಮ ಇಲ್ಲಿನ ಪರಿಸರ ಮಾತ ಶುದ್ಧವಾದ ದೇವರಿಗೆ ಖಾಲಿ ಇಲ್ಲಿನ ಮಾತ್ರ ಅಂದ್ರೆ ನಮ್ಮ ಪರಿಸರನೇ ಶುದ್ಧವಾದ ದೇವರಿಗೆ ಆತ ಮಾತ್ರ ದೇವರಿಗೆ ಗೋಡಾಪಂಚನ ಆ ವಸ್ತುಗಳಿಂದ ಅನಾಥ ನಮನೆ ಒಟ್ಟುಗೂಡಿಸೋರಿಗೆ ದಾಯಿಂದ ಬಂಡ ನಮ್ಮ ದುಡ್ಡು ಕೊಟ್ನಿ ಅಥವಾ ನಮ್ಮ ಕೊಂಡ್ರೆ ಮಂಡಲ ನಮ್ಮ ದುಡ್ಡು ಕೊಡೋದು ಕೊಟ್ನಿ ಅನ್ಸುತ್ತೆ ಆಂಡ ನಮ್ಮ ಒಂಜಿ ವಸ್ತುನ ಗೆತ್ತೊಂಡಾಗಲ್ಲ ಒಂದು ದೇವರಿಗೆ ಕೊಂಡ್ಕೊಂಡ ಪುಷ್ಪ ಎಡ್ಡೆ ಕೊರ್ಲಿ ಅವೆಲ್ಲ ದೇವರ ನೆನಪು ಒಂಜಿ ಹೀರೆ ಕೊಯ್ದಾಗಲ್ಲ ಸರಿ ಅದು ದೇವರ ಪೂಜೆಗೆ ಗಲೀಜಿತ್ ನೀರೇ ಮುಚ್ಚಿ ಎಡ್ಡೆ ಪೂಜೆ ಪಡೆದ ಅವೆಲ್ಲ ದೇವರ ನೆನಪು ಅಂಚನೆ ಪ್ರತಿ ಒಂಜಿ ವಸ್ತುಡ ಪರಮಾತ್ಮನ ಎನ್ನೊಂದು ಪೂಜೆ ಮಂತುಂಡ ಐಟಿ ವಿಶೇಷವಾದ ಅನುಗ್ರಹ ತಿಳ್ಕೊಂಡು ಮಾಡ್ತೀರಿ ಆತ ಮಾತ್ರತೆ ಆ ದೇವರನಾಂಡ ಪೂಜೆನೆ ನೃತ್ಯ ಗೀತಾದಿಗಂಚರೆಯತೆ ಭರತನಾಟ್ಯ ಯಕ್ಷಗಾನ ಹರಿಕಥೆ ಈ ಮೂಲಕ ದೇವರನ್ನ ಪೂಜೆ ಮಂತುಂಡ ಪರಮಾತ್ಮ ಬಹಳ ಸಂತುಷ್ಟಿಯರಾಪಿಗೆ ಯಥಾಶಕ್ತಿ ಸಭಾದ ಭಕ್ಷ್ಯನ ತಮ್ಮ ಪರಮಾತ್ಮನ ಸಮರ್ಪಣೆ ಮಂತಿದೆ ಆ ದೇವರನ್ನ ಪೂಜೆ ಮಂದ್ಕೊಡು ಪಂಬಳೇನೆ ತುರುತ ಅಧ್ಯಾಯ ಬಂತೀರಿ ನಾನು 2ನೇ ಅಧ್ಯಾಯಡು ವಿಶೇಷವ 2ನೇ ಮೂಜನೆ 4ನೇ ಅಧ್ಯಾಯಡು ದೇವರನ್ನ ಪೂಜೆನ ಏರು ಮಾತ ಬಂತೀರಿ ಅಕ್ಕನ ಇಷ್ಟಾರ್ಥ ನೀನು ಚೆನ್ನಾಗಿ ಬೈತೀರಿ ಒಂದೇನು ವಿಶೇಷವಾದ ಬಂತೀರಿ ಆ ಕಾಶಿ ಪಟ್ಟಣಡು ಒಂಜಿ ಬಡ ಬ್ರಾಹ್ಮಣಿಲ ನಮ್ಮಂಜಿ ಕಣಕು ಮಾರಣೆ ಅಲೆಕ್ತೀರಿ ಮುಗುಳು ಈ ಬಡ ಬ್ರಾಹ್ಮಣೆ ತನ್ನ ಜೀವನಕ್ಕೂ ಬೋಡಾದೆ ನಾಲಿಲ್ಲಿ ನಟ್ಟದು ತನ್ನ ಜೀವನ ಸಾಗಿಸೊಂದಿದ್ದೀರಿ ಅಂಚನೆ ಈ ಕಣಕು ಮಾರಣೆ ಕಾಡಿದ್ದು ಕಣಕನ್ನು ಪಡೆದು ನಾಡಿದ ಶ್ರೀಮಂತರಿಗೆ ಮಾತು ಐದಾರು ತನ್ನ ಜೀವನ ಸಾಗಿಸೊಂದಿತ್ತೆ ಪ್ರಾಯ ಸ್ವಾಭಾವಿಕ ಅದೇ ಪ್ರಾಯನಗ ನಕ್ಲಿಗೆ 2 ಜನಕ್ಕಲ ಕೆಲಸ ಮಂಚಿನ ತಾಕತ್ತೂರಿಜಿ ಆ ಕಾರಣ ದೇವರೇನು ಪ್ರಾರ್ಥನೆ ಅಂತೊಂಡಿರಿ ದೇವರೇ ಇಂಕಲ ಕಷ್ಟದ ಪರಿಹಾರ ಮಂತೆ ಈರ್ನ ಸೇವನೆ ಬಂದು ದೇವರೇನು ಪ್ರಾರ್ಥನೆ ಅಂತೊಂಡಿರಿ ಪ್ರಾರ್ಥನಾ ಪ್ರಕಾರ ಪೂಜೆನ ಮಂತೊಂಡಿರಿ ಐದಾವರ ಪರಮಾತ್ಮ ಸಂತುಷ್ಟಿರಾದೆ ಅಥವಾ 2 ಜನಗಳ ಕಷ್ಟ ಪರಿಹಾರ ಬಂತೀರಿ ಮಮ್ಮನೇನು 2ನೇ ಅಧ್ಯಾಯ ಬಂತೀರಿ ಬೊಕ್ಕ ನಾಲಜ್ಜಿ ಎಂಟು ಬೇಸರ ಹೆಂಚಿನ ಅನ್ಕೊಂಡ ನಿಖಿಲಂಚಿನ ಎಟ್ಟೆ ಗುಣವಂತ ಪಡಿ ಆ ಪೂಜೆನ ಮನ್ ಪಾವಂದು ಅಥವಾ ಮನ್ನ ಮುತ್ತರತ್ತದ ವ್ಯಾಪಾರದ ಅಭಿವೃದ್ಧಿ ಕೊಂಡು ಅನೇಕ ಮುಕ್ತಿನ ಅನ್ಕೊಳ್ತೀರಿ ಮಮ್ಮನೇನು ಪೂಜೆ 4ನೇ ಅಧ್ಯಾಯ ಬಂತೀರಿ ನನ್ನ 5ನೇ ಅಧ್ಯಾಯಡು ಅಂತ ಮಾತುತ್ತಿಲ್ಲ ಅಂಗಧ್ವಜೆ ಬಂದ ರಾಜೆ ಆಯೇ ಉತ್ತಮ ಗುಣವಂತ ರಾಜೆ ನಾ ದೇವರ ನಿತ್ಯ ಬಹಳ ಭಕ್ತಿತ್ವ ರಾಜೆ ಆತ ಮಾತ್ರತೆ ಪ್ರಜೆಗಳೇ ದೇವರಿಗೆ ಬರ್ಮಣಂಚಿನ ರಾಜೆ ಒಂದಿನ ದಾನ ಅಂದ್ರೆ ಪ್ರಜೆಗಳು ಮಾತ ಬತ್ಮಂಡ್ರಿಗೆ ರಾಜ ನಂದು ಕಾಡು ಪ್ರಾಣಿಗಳಿದ್ದವರ ಬಹಳ ತೊಂದರೆ ಪೂಜೆ ಕೈಗಂಜಿ ಮೇಲ್ಪುನ ಜೋಗ್ಲಾದಿತ್ತು ಆ ದೇವರನ್ನ ಪೂಜೆ ನಕ್ಲು ಮಂತಿದ್ದೇವೆ ಆ ಪೂಜೆದ ಪ್ರಸಾದನೆ ತಿರಸ್ಕಾರ ಬಂದಿದ್ದಾರೆ ಎಂಕಿಂಚಿನ ಕಷ್ಟವಾದ ಬಂದು ಪುನಃ ಆ ಜೋಗ್ಲೇನ ಮಾತ್ರ ಒಟ್ಟಿಗೆ ಲೆಪಡಾದೆ ಜೋಗ್ಲೆ ಯಾನ ಮಹಾನೇ ನಿಖಲು ಕೇವಲ ಮಮ್ಮನ ಭಾವನೆ ಅಂತೆ ಯಾನ ನಿಖಲಕನೇ ದೇವರನ್ನ ಭಕ್ತಿ ಯಾನ ನಿಖಲ ಒಟ್ಟಿಗೆ ಸೇರೊಂದು ಆ ದೇವರನ್ನ ಪೂಜೆ ಮಾಡ್ಬೇಕ ಪಣದು ಆ ಅಹಂಕಾರವನ್ನು ಬಿಡ್ದು ಭಕ್ತಿದ ಜೋಗುಲ ಒಟ್ಟಿಗೆ ಸೇರಮಾತ್ಮೆ ನೆಚ್ಚಿದೆ ನಾನು ಸಮಸ್ತ ಕಷ್ಟ ಪರಿಹಾರ ಬಂತೀರಿ ಮುಂದೇನೆ ವಿಶೇಷವಾದ 5ನೇ ಅಧ್ಯಾಯ ಬಂತೀರಿ ಈ ರೀತಿ ಆ ಪರಮಾತ್ಮನ ಸೇವೆನ ನಮ್ಮ ಭಕ್ತಿಗಳ ಶ್ರದ್ಧೆಗಳ ಬಂದಿಟ್ಟ ನಮ್ಮ ಇಷ್ಟಕ್ಕೆ ಇರಿ ಪ್ರಸನ್ನ ಕಾಲಡು ನಮಗೆ ಎಡ್ಡೆ ಪ್ರಸಾದ ಕೈಪಡೆ ನಮ್ಮ ಇಷ್ಟಾರ್ಥ ಅನುಗ್ರಹ ಕೊಡುವ ಅಂತ ನಮ್ಮ ಮಾತಿರ್ಲಿ ತಂದು ದೇವರು ತುಂಬ ಭಕ್ತಿ ಪ್ರಾರ್ಥನೆ ನಮ್ಮ ಸ್ವಾಮಿ ದೇವರೇ ನಾಳಿಕೇರ ಕದಳಿ ಫಲ ದ್ರಾಕ್ಷ ಫಲ ಚಿಬಕ ಫಲ ದಾಳಿಮಿ ಫಲ ನಾರಂಗಾದಿ ನಾನಾ ಫಲ ನೈವೇದ್ಯಂ ನೈವೇದ್ಯ
जनिता यो विधातदामानि वेदभुवनानि विश्वा यो देवानां नामदा एका एवं सम्प्रश्नं भुवनान्यन्य विच्यत चक्षुत विशदो मुखो विशदो भारत विशदस्माद् संबाहुभ्यान्दमास्मृत्येत्या भावमे जनन्देविकाः राजाधिराजाय प्रसख्य साहिने नमो वयं वै शमनाय कुर्महे समे कामान् कामकृतिवे सशालिनी देशोऽयं क्षोभरहिता सज्जना सन्निर्भयाः अपुत्रः पुत्रिणः सन्तो पुत्रिणः समायुक्ता दीपेन च सुपूजितः नीराञ्जनेन सन्तुष्टो भवत्येव जगत्पतेः श्री सत्यनारायण स्वामिने नमः मङ्गलनीराञ्जनं समर्पयामि मम तस्मात् कारुण्यभावेन रक्ष रक्ष पुरुषोत्तम ओम नमस्ते सत्यदेवेश नमस्ते वादेवर ईश्वर देवरे कावडु दुर्गा देवी कावडु विष्णु देवरे वादेवरन पूजे मल्पलंगल ಕೊನೆಗೆ ಆ ಒಂಜಿ ಮಂತ್ರನ ಪಂಡ್ರೆ ಉಂಡು ಎಂಚಿನ ಅನ್ಪಂಡ ಸ್ವಸ್ತಿ ಪ್ರಜಾಭ್ಯ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಸ್ವಮೀಶಾಹ ಗೋಬ್ರಾಹ್ಮಣೇಭ್ಯ ಶುಭಮಸ್ತು ನಿತ್ಯಂ ಲೋಕಾ ಸಮಸ್ತ ಸುಖಿನೋ ಭವಂತು ದೇವರಡ ಪ್ರಾರ್ಥನೆ ಮನ್ಪುಡಿಗೆ ಎಂಕೆಡ್ಡೆ ಮಲ್ಪಲೆ ದೇವರ ನಮ್ಮ ಇಲ್ಲಲ್ಲಿ ಪ್ರಾರ್ಥನೆ ಮಂತ್ರೊಳಿ ಆಂಡ ಇಂಚ ಸಾಮೂಹಿಕ ದೇವಸ್ಥಾನೋಡ ನಮ್ಮ ಮಾತ ನಮ್ಮ ಪ್ರಾರ್ಥನೆ ಮನ್ಪುಂಡ ಸ್ವಸ್ತಿ ಪ್ರಜಾಭ್ಯ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಸ್ವಮಹೇಶಾಹ ರಾಜೇ ರಾಜಾದಿತ್ತೊಂದು ಬೇರೆಗಳ ಭೇದ ಭಾವ ಮನ್ಪಂದೆ ನ್ಯಾಯಯುತವಾದ ಉತ್ತಮ ರೀತಿಡ್ ದೇಶನ ಆಳ್ಲಿಕ್ಕೆ ಮನ್ಪಡ ದೇವರ ಪಡೆದು ನಮ್ಮ 10 ಜನ ಇತ್ತು ದೇವರ ಮಹಾಜನಸ್ಯ ಸಹಗಮನ ಕ್ಷೇಮಸ್ಥೈರ್ಯ ಶ್ರೀ ಸತ್ಯನಾರಾಯಣ ಸ್ವಾಮಿ ಪ್ರೀತ್ಯಕ್ಕೆ ಯಥಾಶಕ್ತಿ ಬ್ರಾಹ್ಮಣ ಆರಾಧನಾ ಕರಿಷೆ ಮೂಸದಿ ಮೆಥಾಯಿಗೊಂಡುಲೆ ನಮೋ ಕಾರಂತ शम्भो शिव शम्भो स्वयम्भो भो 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 शम्भो शिव शम्भो स्वयम्भो गङ्गाधर शङ्कर करुणाकर मामव भवसागर तारक गङ्गाधर शङ्कर करुणाकर मामव भवसागर तारक भो शम्भो शिव शम्भो स्वयम्भो निर्गुण परब्रह्म स्वरूप गम गम भूत प्रपञ्च रहित निर्गुण परब्रह्म स्वरूप गम गम भूत प्रपञ्च रहित निज गुण निहित निदानन्द निज गुण निहित निदानन्द आनन्द अतिशय अक्षय लिङ्ग आनन्द अतिशय अक्षय लिङ्ग शम्भो शिव शम्भो स्वयम्भो धिमित धिमि धिमि किट किट तोम तोम धिमि किट तरे
शिवं शङ्करं शम्भुमीशानमीडे गळेरुण्डमालं तनौ सर्पजालं महाकालकालं गणेशाधिपालम् जडाजूडभङ्गोत्तरं गैर्विशालं शिवं शङ्करं शम्भुमीशानमीडे मुदामाकरं मण्डनं मण्डयन्तं प्रभामण्डलं भस्मभूषाकरन्दम् अनादिं ह्यपारं महामोहमारं शिवं शङ्करं शम्भुमीशानमीडे तडाधो निवासं महाट्टाट्टहासं महापापनाशं सदा सुप्रकाशम् गिरीशं गणेशं सुरेशं महेशं शिवं शङ्करं शम्भुमीशानमीडे गिरीन्द्रात्मजा सङ्गृहीतार्थदेहं गिरौ संस्थितं सर्वदा सन्नगेहम् परब्रह्म ब्रह्मादिनिर्वन्द्यमानं शिवं शङ्करं शम्भुमीशानमीडे कपालं त्रिशूलं कराभ्यां ददानं पदाम्भोजनं रायकामन्त
ಒಗ್ಗಡೆ ಇಳಿತ ಈ ಒಂಜಿ ಧಾರ್ಮಿಕ ಸಭೆಗೆ ಎದಕ್ಕೊಂದು ಇಳಿತ ಈ ಒಂಜಿ ಧಾರ್ಮಿಕ ಸಭೆನ ಶುರು ಮಾಡ್ಪಾರೇನಿಕ್ಕೆ ನಾನು ಕೇಳೋದಿಲ್ಲ ಬಂದರೆ ಸುಜಲಾಂ ಸುಫಲಾಂ ಮಲಯಜ ಶೀತಲಾಂ ಸಸ್ಯ ಶ್ಯಾಮಲಾಂ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ಶುಭ್ರಜ್ಯೋತ್ಸ್ನಾಂ ಪುಲಕಿತಯಾಮಿನೀಂ ಪುಲ್ಲಕುಸುಮಿತ ಧ್ರುಮದಳಶೋಭಿನೀಂ ಸುಹಾಸಿನೀ ಸುಮಧುರಭಾಷಿಣೀಂ ಸುಖದಾಂ ವರದಾಂ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ ಕೋಟಿ ಕೋಟಿ ಕಂಠ ಕಲಕಲ ನಿನಾದ ಕರಾಲೆ ಕೋಟಿ ಕೋಟಿ ಭುಜೈ ಧೃತ ಕರ ಕರವಾಲೆ ವಾಣಿ ವಿದ್ಯಾದಾಯಿನಿ ನಮಾಮಿ ತ್ವಾಂ ನಮಾಮಿ ಕಮಲಾಂ ಅಮಲಾಂ ಅತುಲಾಂ ಸುಜಲಾಂ ಸುಫಲಾಂ ಮಾತರಂ ವಂದೇ ಮಾತರಂ ವಂದೇ ಮಾತರಂ. ಸೇದಿನ ಸರ್ವ ಭಕ್ತರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪರೆ ಉಳ್ಳರೆ ಶ್ರೀತ ಸುರೇಶ್ ಆಳ್ವರೆ ಶಾಂತಿಗೊತ್ತು. ದೇವಿನಗರದಲ್ಲಿ ವಿರಾಜಮಾನ ಆಗಿರುವ ಮಹಾದೇವನನ್ನು ಅನುಗ್ರಹ ಪಡೆಯುತ್ತಾ ಅವಿನಾಶಿ ಭಜನಾ ಮಂದಿರ ದೇವಿನಗರ ಇದರ 13ನೇ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವದ ಈ ಸಂದರ್ಭದ ಅಂಗವಾಗಿ ನಡೆಯುವ ಧಾರ್ಮಿಕ ಸಭೆಯ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿರುವ ಖ್ಯಾತ ವಕೀಲರು, ಭಾರತೀಯ ಜನತಾ ಪಾರ್ಟಿಯ ಮಂಗಳೂರು ಮಂಡಲದ ಪ್ರಧಾನ ಕಾರ್ಯದರ್ಶಿಯು ನಮ್ಮೆಲ್ಲರ ಮೆಚ್ಚಿನ ನಾಯಕನಾರು ಇರುವ ಶ್ರೀ ಮೋಹನ್ ರಾಜ್ ಕೇರ್ ಅವರನ್ನು ನಾನು ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾಗಿ ಸ್ವಾಗತ. ಉದ್ಘಾಟನೆ ಮಾಡಬೇಕೆಂದು ಕೇಳಿಕೊಂಡಾಗ ಸಂತೋಷದಿಂದ ಒಪ್ಪಿ ನಮ್ಮೊಂದಿಗಿರುವ ಖ್ಯಾತ ಉದ್ಯಮಿ, ಕೊಡುಗೆ ದಾನಿಗಳಾದ ದೀಕ್ಷಾ ಇಂಡಸ್ಟ್ರೀಸ್ ಕುಂಜತ್ತೂರು ಇದರ ಮಾಲೀಕರಾದ ಶ್ರೀ ಬಾಲಕೃಷ್ಣ ಇವರನ್ನು ನಾನು ನಿಮ್ಮೆಲ್ಲರ ಪರವಾಗಿ ಆರ್ಥಿಕವಾಗಿ ಅದೇ ಮಾತಾ ಜನಗಳೊಟ್ಟಿಗೆಲ್ಲ ಬೆರೆವನಂಚಿತ್ತಿನ ವ್ಯಕ್ತಿಯೇನ ಶ್ರೀತ ಬಾಲಕೃಷ್ಣ ಮಾಲಕೆರೆ ದೀಕ್ಷಾ ವುಡ್ ಇಂಡಸ್ಟ್ರೀಸ್ ಕುಂಜತ್ತೂರು ಮೇರಿನಿ ದೀಪ ಪ್ರಜ್ವಲದ ಮೂಲಕ ಈ ಒಂಜಿ ಲೇಸನೆ ಉದ್ದೀಪನ ಮಲ್ಪರೊಳ್ಳೆರೆ ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಕೊಡ್ತು. ಕೂಡಲಿಕ್ಕೆ ದೀಪ ಪ್ರಜ್ವಲದ ಮೂಲಕ ವ್ಯಕ್ತಿತ್ವವಾದ ಈ ಒಂದು ಧರ್ಮಸಭೆನೇ ಉದ್ದೀಪನ ಮಂತನ
ಬಾಲಕೃಷ್ಣ ಪುಂಜತ್ತೂರು ಅಂಚನೆ ಇತರ ಅತಿಥಿ ಅಭ್ಯಾಗತರಿಗೆ ಗೌರವದ ಸೋಲ್ಮೆನೆ ಸಂದಾಯಿತ ಮಲ್ತೋದಿಲ್ಲ. ಮಾತೃಮಂಡಲಿ ಸ್ತ್ರೀ ಶಕ್ತಿ ಹಾಗೂ ಇತರ ಸ್ವಸಹಾಯ ಸಂಘದ ಸಹಯೋಗದಲ್ಲಿ ಆಷಾಢ ಮಾಸದಲ್ಲಿ ನಡೆಸಿದಂತಹ ಆಟಡೊಂಜು ದಿನ ಕಾರ್ಯಕ್ರಮದಲ್ಲಿ ನಾವು ಸಂಪೂರ್ಣ ಸಹಾಯ ಸಹಕಾರದೊಂದಿಗೆ ಪಾಲ್ಗೊಂಡು ಕಾರ್ಯಕ್ರಮದ ಯಶಸ್ಸಿನಲ್ಲಿ ಭಾಗಿಗಳಾಗಿರುತ್ತೇವೆ. ನಮ್ಮ ಧಾರ್ಮಿಕ ಹಬ್ಬಗಳಲ್ಲಿ ಒಂದಾದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಪ್ರಯುಕ್ತ ಮಂದಿರದ ವಠಾರದಲ್ಲಿ ವಿವಿಧ ವಿಭಾಗಗಳಲ್ಲಿ ಹಲವು ಕ್ರೀಡಾಕೂಟಗಳು ಜರುಗಿವೆ. ಈ ಸಮಯದಲ್ಲಿ ಕೃತಜ್ಞತಾ ಪೂರ್ವಕವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತೇನೆ. ಹಾಗೆಯೇ ಅಭಿವೃದ್ಧಿ ಕಾರ್ಯಗಳಲ್ಲಿ ಸಹಕರಿಸುತ್ತಿರುವ ಊರ ಪರವೂರ ದಾನಿಗಳಿಗೆ ಮತ್ತು ಸರ್ವ ರೀತಿಯಲ್ಲಿ ಸಹಕರಿಸುತ್ತಿರುವ ಶಾರದಾ ಸಮೂಹ ಸಂಸ್ಥೆಯ ಅಧ್ಯಕ್ಷರಾದ ಪ್ರೊಫೆಸರ್ ಎಂ.ಬಿ. ಪುರಾಣಿಕ್ ಮತ್ತು ಆಡಳಿತ ಮಂಡಳಿಗೆ ಕೃತಜ್ಞತಾ ಪೂರ್ವಕ ಅಭಿನಂದನೆಗಳು. ಬಾರಿ ಸಮವಸ್ತ್ರ ಬಾರಿ ಪೊರ್ಲು ಗಂಟೆ ತೋಜೊಂದು ತೂರಂಗನೆ ರಡ್ಡು ಕೈ ಜೋಡಾಗ ಅಂದಾಪು ಇರ್ಕೈದ ಒಂದನೆ ಕೊರ್ಕ ಅಂದಾಪು ಅಂಚಾದು ಅಕಲ ಅಶ್ರದ್ಧೆಗೆ ಸಂಸ್ಕಾರ ಏತೋ ಸಲ ಪನ್ಪೇರು ಮೋನೆ ಪನ್ಪುನವು ಇಡೀ ಬದುಕದ ಒಂಜಿ ಸಾಕ್ಷಾತ್ಕಾರಗೆ ಅಂಚ ಪುನಗ ಒಂಜಿ ಮಂದಿರದ ಶಿಸ್ತು ಎಂಚೊಂಡು ಬಂದ ಅಲ್ತ ಜವನರೆ ಎದುಕೊನ್ನ ರೀತಿ ಅವಳು ಪಾತೆರ್ನ ರೀತಿ ಮೂಲು ಉಪ್ಪುನಂಚಿನ ವ್ಯವಸ್ಥೆಗೆ ಅಕ್ಲು ತೊಡಗಿ ಸಾಯಿನಂಚಿನ ಆ ಪುಣೆ ಪಾಠ ತುನ ಗೊತ್ತಾಪು ಅಂಚಾದು ಏರು ಪೂರ ಇದಕ್ಕೆ ಬೆಂತೇರ ಅಕ್ಲೇಜ್ ಯಾನು ಉಡಲು ಬೊಕ್ಕ ಮನಸ್ಸು ಒಂಜಿ ಬಂತದು ರಡ್ಡು ಕೈತ ವಂದನೆ ಮಂತೊಂದಿದ್ದೆ. ಈ ಪಂಚಪ್ರಾಣನ ಜಾಗೃತ ಮಲ್ಪರಿಗೋಸ್ಕರನೇ ಪಂಚಾಕ್ಷರಿ ಮಂತ್ರದ ಪಠನಾಪುನ್ ಈಶ್ವರ ದೇವರು ಸಾಮಾನ್ಯವಾದ ನಮ್ಮ ತೂನಗ ಒಂಜಿ ಮೋನೆದ ದೇವರು ನಿಜವಾದ ಈಶ್ವರ ದೇವರಿಗೆ ಐನು ಮೋನೆ ಪಂಚಮುಖಿ ಈಶ್ವರ. ವಿಷ್ಣು ದೇವರು ಒಂಜಿ ತರತ ದೇವರಾಂಡ, ಬ್ರಹ್ಮ ಚತುರ್ಮುಖ ಅಂಡ, ಈಶ್ವರ ದೇವರ ಐನು ಮೋನೆದಾರಂದು ಸದ್ಯೋ ಜಾತ ವಾಮದೇವ ಅಘೋರ ತತ್ಪುರುಷ ಬೊಕ ಈಶಾನ ಪನ್ಪುನಂಚಿನ ಐನು ಮೋನೆ ಈಶ್ವರ ದೇವರಿಗುಂಡು ಒಂದು ನಂಬಿಕೆ. ಅವು ಐನು ದಿಕ್ಕನ್ನು ತೂಪುಂಡು ಐನು ಪ್ರಾಣನ ಜಾಗೃತಿ ಮಲ್ಪುಣು ಒಂದು ನಂಬಿಕೆ. ಪಂಚಭೂತನೇ ಈಶ್ವರ ಪಡೆದರು ಆ ಉಪ್ಪುನಂಚಿನ ಇಡೀ ಈಶ್ವರನ ಆಕಾರ ತೂಂಡ ಈಶ್ವರನ ಚಿತ್ರದ ಕಲ್ಪನೆ ಉಂಟು ನಂಗೆ ಆಯ್ತು ಐನು ಅವು ನೀರುಪ್ಪು ಬೊಳುಪುಪ್ಪು ಮಣ್ಣದ ಶಕ್ತಿ ಉಪ್ಪು ಇಂಚ ಪಂಚಭೂತನು ಒಂಜಿ ಶರೀರಡು ಉಂಡು ಬಂತಿನಂಚಿನ ಶಕ್ತಿ. ನನ್ನೊಂಜಿ ಸಂಖ್ಯೆ ಮೂಜಿ ನಮ್ಮ ಮೂಜಿ ನಾಮನು ಉದ್ದ ಪಾಂಡ ವೈಷ್ಣವರೆಂದು ಬಂತು ತಿರುಪತಿನ ಭಕ್ತರು, ಅಡ್ಡ ಪಾಂಡ ಈಶ್ವರನ ಭಕ್ತರು, ಶೈವರೆಂದು ಬುದ್ಧರು. ಈ ತುಳುನಾಡದ ಮೂಲತಃ ಮಾತೆಲ್ಲ ಶೈವರು, ಶೈವಾರಾಧನೆದ ಪರಿಕಲ್ಪನೆ ಒಪ್ಪುತ್ತೆ ನಮ್ಮ ಅಂಚಾದು. ಈ ಮೂಜಿ ನಾಮದ ನಡುಟೊಂಜಿ ಕೆಂಪು ಬೊಟ್ಟ ಬಾಡುವೆ ಈಶ್ವರನ ಲಿಂಗೋಡು. ಈ ಮೂಜಿ ಗೀಟುನುಂಡತೆ ಬೊಳ್ದುದ ಗೀಟು ಅವು ಎಂಕನ್ನ ಉಲಯಿಪುಣಂಚಿನ ಮೂಜಿ ಶಕ್ತಿದು ತ್ರಿಕರಣದು ಕಾಯ ವಾಚ ಮನಸ್ಸು ಎಂಕೆಲ್ಲ ಶರೀರ ಎಂಕೆಲ್ಲ ಮನಸ್ಸು ಎಂಕೆಲ್ಲ ಪಾತೆರ ಕತೆ ಮಾತಾಡು. ಈ ತ್ರಿಕರಣಗ ಒಂಜಿ ಬೊಟ್ಟದಾದ ಬಾಡ್ದಿನಿ ಇದು ಪಂಡ ಅವು ಸಾತ್ವಿಕತೆದ ನಿಯಂತ್ರಣದ ಚುಕ್ಕೆವು. ಅಯ್ಯ ಯಾಪಾಲ ಮೀರರ ಬಲ್ಲಿ ಅವನ ನಿಯಂತ್ರಣದ ಕೇಂದ್ರೀಕರಣವಾದ ಪೋಡು ಒಂದು ಪನ್ಪುನೈಕವು ಸಂಕೇತ ಅಂಚಾದು. ಈ ಮೂಜಿ ಪನ್ಪುನೈಕ್ ನಾಮಡ್ಡಲು ಒಂದು ಸಂಕೇತ ಉಂಟು. ಈಶ್ವರ ಪತ್ತುನಂಚಿನ ಆಯುಧ ತ್ರಿಶೂಲ, ಒಂಜಿ ಮೊನೆತನವು ಶೂಲ ಐಕ ಮೂಜಿ ಮೊನೆತನ ತ್ರಿಶೂಲ. ಆ ಮೂಜಿ ಮೊನೆಲ್ಲ ಸೇರ್ದಿನು ಒಂಜಿ ಕೋಲು ಪಂಡ ಈ ಮೂಜಿ ತ್ರಿಕರಣಲ್ಲ ಒಂಜಿ ಶರೀರಡು ಎಂಕಲು ಕೇಂದ್ರೀಕರಣ ಮಲ್ಪೊಡು ಪನ್ಪುನೈಕವು ಸಂಕೇತ. ನನ್ನ ಈ ಮೂಜಿ ಪನ್ಪುರ ಸಂಖ್ಯೆ ಎಂಕಲ್ನ ಉಳೈಡು ಉಪ್ಪುನಂಚಿನ ಸೃಷ್ಟಿ ಸ್ಥಿತಿ ಲಯ ನರಮಾನ್ಯನ ಉಳೈಡುಂಡು ಪ್ರಕೃತಿದುಂಡು ಐದು ಸಂಕೇತೀಕರಣ ಮಾಡ್ಕೊಂಡು ಒಂಜಿ ಓಂಕಾರ ಪಂಡ ಇಟ್ಟು ಮೂಜಿ ಅಕ್ಷರ ಉಂಡು ಆ ಉ ಮು ಪ್ರಣವ ಅಕ್ಷರ ಅಂದು ಪನ್ಪ. ಈ ಮೂಜಿ ಅಕ್ಷರ ಐತನಾಯಿನ ಧಾತು ಉಂಡು ಬೀಜ ಅಕ್ಷರಲು ಐನು ಪೂರ ಸೇರಣ ಮಾತ್ರ ಓಂಕಾರ ಪರಿಪೂರ್ಣ ಇರ ಸಾಧ್ಯ. ನಮ್ಮ ಓಂ ಒಂದು ಪನ್ಪ ಇಜ್ಜಿ ಅವು ಉಳ ಹಿಡಿದು ಬರೋಡು ಆ ಮೂಜಿ ಅಕ್ಷರ ಸೇರ್ನ ಮಾತ್ರ ಓಂ ಆಪುನೆವು ಐನು ನಮ್ಮ ಅರ್ಥ ಮನ್ಪೊಡ ಆಪು ಬಂದುಲೆ ಶಿವ ವಾರ ವಿಷಯ ನಮ್ಮ ಒಂಜಿ ಒಂಜಿ ಕಲ್ಪನೆ ಉಂಟು. ಶಿವನು ನಮ್ಮ ಲಿಂಗದ ಮುಖೇನ ಆರಾಧನೆ ಮಲ್ಪುನಿಂಜಿ, ಬಾಕಿ ದೇವರೆಲ್ಲ ಲಿಂಗ ಸ್ವರೂಪದ ಆರಾಧನೆ ಮಲ್ಪುನಿಚ್ಚಿ. ಮಂಗಳಾದೇವಿಡು ಪುರಂಚಿನ ದೇವಿನ ಬಿಂಬದಾದು ನಾವು ಶಿವಶಕ್ತಿ ಸಂಭೂತ ಐತ ಮಿತ ಧಾರಾಪಾತ್ರ ನಿಮ್ಮ ತೂತ ಕೋಡೆದ ದಿನೋಟ ಅಂತ ಮಂಗಳಾದೇವಿನ ವಿಗ್ರಹಗೂ ಅರ್ಧನಾರೇಶ್ವರ ಅಲಂಕಾರ ಮಲ್ಪುವೆ ಶಿವನ ಶಕ್ತಿ ಉಂಡು ಪನ್ಪುನ ಕಲ್ಪನೆ. ಈ ಲಿಂಗ ಪನ್ಪುನವು ಪ್ರಕೃತಿ ಬೊಕ್ಕ ಪುರುಷದ ಸಂಕೇತ. ನಮ್ಮ ಎತ್ತು ಸಲ ಆಲೋಚನೆ ಮಲ್ಪುಡಿ ಒಂಜಿ ಅಡ್ಡ ಕಲ್ಲುಪ್ಪುಂಡು ಆಯ್ತಾ ಮಿತ್ತೊಂಜಿ ದುಂಡಗಿನ ಕಲ್ಲು ದೀಪೆ ಒಂಜಿ ಉರುಂಟಾಯಿನ ಕಲ್ಲು ದೀಪೆ ಒಂಜಿ ನೀಳ ಕಲ್ಲು ಒಂಜಿ ಅಡ್ಡ ಕಲ್ಲು ಶಿವಲಿಂಗ ಅಂದ್ರೆ ನಮ್ಮ ಲೆಪ್ಪು. ಈ ಅಡ್ಡ ಕಲ್ಲು ಪನ್ಪುನವು ಪ್ರಕೃತಿ ಹೊನ್ನವು
ನೀಟ ಕಲ್ಲದಾದ ರೀತಿಯಲ್ಲಿ ಅವು ಆಣು, ಅವು ಪುರುಷ. ಇಡೀ ಲೋಕದ ಸಂಚಲನವು ಪುನವು ಅವು ಪ್ರಕೃತಿ ಪುರುಷ ಆರಾಧನೆ. ಇಡೀ ಒಂದು ದೇವಸ್ಥಾನದ ಒಂದು ಜಾತ್ರೆ ಹಾಕೊಂಡು ಬಂಡ ಇಟ್ಟು ಪ್ರಕೃತಿ ಪುರುಷದ ಬೇತೆ ಬೇತೆ ಸಮೀಕರಣದ ರೂಪಲುಂಡು, ಅದು ಸೂಕ್ಷ್ಮವಾದ ತುಂಡು ಗೊತ್ತಾಪುಂಡು ಉಂಟು. ಅಂಚಾದು ಶಾಸ್ತ್ರದಲ್ಲಿ ಬಂದ್ಕೊಂಡು ಲಯ ಗಮನ ರಹಿತತ್ವಾತ್ ಲಿಂಗಮಭಿವಿಚ್ಯತೆ ಎಂದು. ಲಯ ಗಮನ ಪಂಡ ನಾಶ ఒక ಚಲನೆ ಅವು ಪೂರ ಮೀರಿನಂಚಿನ ಆದ್ಯಂತಿಕ ಪರಮೋಚ್ಚವಾಯಿನಂಚಿನ ಶಕ್ತಿ ಅವು ಲಿಂಗ. ಆ ಲಿಂಗದ ಮುಖೇನ ದೇವರನ್ನು ತೂಂಡ ನಿನ್ನ ಅವರವರ ಭಾವಕ್ಕೆ ಅವರವರ ಬಕುತಿಯಲ್ಲಿ ನಿನ್ನ ಮನಸ್ಸಿಡುವ ದೇವರನ್ನ ಕಲ್ಪನುಂಡ ಇಲ್ಲಿಕ್ಕೆ ಸಾಕ್ಷಾತ್ಕಾರ ಮಲ್ಪೊಲಿ. ಕೇರಳದ ದರ್ಪಣ ಬಿಂಬದ ಕಲ್ಪನೆ ಫುಲ್ಲಂಚನೆ ಅಂಚಿನ ಶಿವನ ಆರಾಧನೆದ ದಿನ ಅವು ಶಿವರಾತ್ರಿ. ಬಂದುಲೆ ಇಡೀ ವರ್ಷೋಡು ಸರಿ ಕಿಪಿಕೊರ್ದಕ್ಕೆ ಏನಿದೆ, ಇಡೀ ವರ್ಷೋಡು ರಡ್ಡು ರಾತ್ರಿಯಲ್ಲಿ ಭಾರಿ ಪ್ರಮುಖ. ಒಂಜಿ ನವರಾತ್ರಿ ಬೊಕ್ಕೊಂಜಿ ಶಿವರಾತ್ರಿ. ರಡ್ಡೇ ರಾತ್ರಿಯಲ್ಲಿ ಬರ್ಪುಂಡು ಅದು ಕೇಂಡ ಈ ನವರಾತ್ರಿ ಶಿವರಾತ್ರಿಲೇ ಬಾಕ ಸಲ ಬರ್ಪುಂಡು. ನವರಾತ್ರಿ ವರ್ಷೋಡು ರಡ್ಡು ಸಲ ಬರ್ಪುಂಡು. ಒಂಜಿ ಚೈತ್ರ ಮಾಸೋಡು ಬರ್ಪುಂಡು, ಐ ನಮ್ಮ ಆಚರಣೆ ಮಲ್ಪುಂಡು. ಉತ್ತರ ಭಾರತೋಡು ಮಾತ್ರ ಆಚರಣೆ ಮಲ್ಪು. ಚೈತ್ರ ಮಾಸೋಡು ಬರ್ಪುಂಡು, ಐಕೆ ಚೈತ್ರ ನವರಾತ್ರಿ ಪುದರು. ಬೊಕೊಂಜಿ ಶರತ್ ಮಾಸಡು ಬರ್ಪುಂಡು, ಐಕೆ ಶರನ್ನವರಾತ್ರಿ ಪುದರು. ಏನ ಮಿತ್ರರು ಯಾಪನಕ್ಕೆ ಇನ್ನೊಂದು ಈ ಶರನ್ನವರಾತ್ರಿ ಇನ್ವಿಟೇಷನ್ ಪೂರ ಬರಪಿರೋದಾಯ ಶರ ಪಂಡ ಬಾಣ ಅತ್ತ ಬಾಣ ಮುಳುತಿನ ದಿನ ಅದಕ್ಕೇನು ರತ್ತು ಶರತ್ ಮಾಸದ ನವರಾತ್ರಿ ಅಂಚಾದವು ಶರನ್ನವರಾತ್ರಿ. ಅಂಚನೆ ಶಿವರಾತ್ರಿಲ ವರ್ಷಕ್ಕೆ 16 ಬರ್ಪುಂಡು. ವರ್ಷಕ್ಕೆ 16 ಬರ್ಪುಂಡು. ಪ್ರತಿ ಕ್ಯಾಲೆಂಡರ್ ತೂಂಡ ಪ್ರತಿ ತಿಂಗಳು ಮಾಸ ಶಿವರಾತ್ರಿ ಬರ್ಪುಂಡು. ಆಂಡ ಶಿಶಿರ ಋತುಟು ಫಾಲ್ಗುಣ ಮಾಸೋಡು ಪಂಡ ಮಾಘ ಮಾಸ ನಮ್ಮದಾದ ಪಂಡ ಫಾಲ್ಗುಣ ಮಾಸೋಡು ಕೃಷ್ಣ ಪಕ್ಷೋಡು ಒಂಜಿ ಚತುರ್ದಶಿ ಬರ್ಪುಂಡು. ಅವು ಕೋಡೆ ಆಯ್ನ ದಿನ ಅವು ಮಹಾಶಿವರಾತ್ರಿ. ಮಹಾಪಂಡ ಮಲ್ಲ ಅಂದ ಅರ್ಥ. ಅಂಚೆ ನಮ್ಮ ಮಹಾದೇವ ಅಂದ್ರೆ ಇದೆ ಮುಂತ ದೇವರನ್ನು ಮಲ್ಲ ದೇವರಿಂದ ಅರ್ಥ. ಮಹಾಶಿವರಾತ್ರಿ ಇಡೀ ರಾತ್ರಿ ಕೋಡೆದ ದಿನ ರಾತ್ರಿ. ಸಾಮಾನ್ಯವಾಗಿ ಶಿವರಾತ್ರಿ ಮೂಜಿ ದಿನ ಆಚರಣೆ. ಇನ್ನಿಲ್ಲ ಶಿವರಾತ್ರಿ ಎಲ್ಲೆಲ್ಲ ಶಿವರಾತ್ರಿ. ಉತ್ತರ ಭಾರತದ್ದು ಮೂಜಿ ದಿನ ಆಚರಣೆ ಮಲ್ಪು ದೇವತಾ ಕಾರ್ಯ ಪುರಾಪು. ಈ ಇಡೀ ಮೂಜಿ ದಿನ ರಾತ್ರಿ ಶಿವರಾತ್ರಿ ದಾನಿ ಕೋಡೆದ ದಿನೊಟ್ಟು ನಮ್ಮ ಜಾಗರಣೆ ಕೊಂಡುನ ಕ್ರಮ ಉಂಟು. ಆನಿ ಈಶ್ವರ ದೇವರು ನಿರಂತರ ತಾಂಡವ ಗೊಬ್ಬೊಂದು ಉಪ್ಪೇರಿಗೆ ಸಮುದ್ರ ಮತನದ ಕಾಲೋಡು ಉಂಡಾತಿನಂಚಿನ ವಿಷದಾದೊಂದು ಐನು ಈಶ್ವರ ದೇವರು ಪಾನಮಲ್ತಿನ ದಿನ ಶಿವರಾತ್ರಿ ಎಂದು ಇಲ್ಲ. ಅಂಚನೆ ಭಗೀರಥ ಮುನಿ ಲೋಕಡು ಕ್ಷಾಮಡಾಮರ ಉಂಡಾಯಿನ ಪುರತುಡು ನೀರು ಬರಡು ಪನ್ಪುನ ಗಂಗಾದೇವಿನ ತಪಸ್ಸು ಮಲ್ತದು ಬತ್ತಿನಂಚಿನ ಗಂಗಾದೇವಿನ ತನ್ನ ಜಟ್ಟೆಟ್ಟು ಕಟ್ಟದ ದಿತ್ತಿನಂಚಿನ ದಿನ ಶಿವರಾತ್ರಿ ಎಂದು ಕಲ್ಪನೆ ಉಂಟು. ಇದು ಪೂರ ವಿಶೇಷ ಎತ್ತಿನಂಚಿನ ರಾತ್ರಿ ಎಂಚ ಕಳೆಯೋಡು ಮನ್ಪುನೆಗೆ ಹಿರಿಯ ಕೆಲವೊಂದು ಪಾತ್ರ ಜಾಗರಣೆ ಮನ್ಪೊಡುಗೆ. ಜಾಗರಣೆ ಈಗ ಈ ಜಾಗರಣದ ಬಗ್ಗೆ ಪನ್ನಗ ಒಂಥರ ಗೊಂದಲ ಒಂಥರ ಕೂಡಿಗೆ ಹಾಕೊಂಡು ಜಾಯ ಪಂಡ ಶಿವರಾತ್ರಿದ ಬಗೆಟು ನಮ್ಮ ದಿಂಜ ಜನಕ್ಲೆ ಗೊತ್ತು ಪುನೊಂಜಿ ಕಲ್ಪನೆ ತುಳುತ್ತ ಬಾರಿ ಪುಗರ್ತದ ನಂಬಿಕೆವು. ಶಿವರಾತ್ರಿದ ನೀ ಜವನೇರು ಜೋಕುಲು ದಿಂಜ ನೆರಡೆ ತಿನ್ನೋಡು ಒಂದು ಜವನೇರು ಜೋಕುಲು ದಿಂಜ ನೆರಡೆ ತಿನ್ನೋಡು. ಐಕೋಸ್ಕರ ಏರ್ನೇರ್ನ ತೋಟದ ಬೊಂಡ ಕಂಡುನಿ ಇತ್ತಿನ ಬಾಕಿಲ್ ನಂಚಿಂಚಿ ಮಲ್ಪುನಿ ಡಾಕ್ಟರ್ ಶಾಪುದ ಬಾಕಿಲ್ ಶಾಲೆಗೆ ದೀಪುನಿ ಶಾಲೆದ ಬೋರ್ಡುನು ಗೂಡಂಗಡಿಗೆ ದೀಪುನಿ ಇಂಚ ಪೂರ ಕೋಡೆದ ರಾತ್ರಿ ಈ ಭಾಗದ ರಾತ್ರಿ ಏನು ಗೊತ್ತಿದ್ದು ಆ ಭಾಗದ ಪೂರ ಬೋರ್ಡ್ ಇತ್ತಿನ ತಾತು ಇಂದು ಎಂದ ಈ ಪಾತ್ರ ಪನ್ಪೆ ಪಂಡ ಬಾರಿ ಆಲೋಚನೆ ಮಲ್ಪೊಡಾಯಿನ ವಿಷಯ ಇದ್ದು ರಾತ್ರಿ ಕರೆಯೋದು ಶಿವ ನಿರಂತರ ತಾಂಡವ ಗುಬ್ಬೊಂದಿತ್ತಿನ ಕೋಡೆದ ದಿನ ರಾತ್ರಿ. ಆ ರಾತ್ರಿ ಕರೆಯೋದು ಏರ್ಲ ಜೆಪ್ಪ ಅಂದೆ ಭಗವನ್ನಾಮ ಸ್ಮರಣೆಡು ರಾತ್ರಿ ಕರೆಯೋದು. ಈ ಭಜನೆ ಮಲ್ತೊಂದು ಕೊಡುಂಡ ನಿದ್ರೆ ಬರಾಂದಿನಕ್ಲೆಲ್ಲ ಬೇಗ ನಿದ್ರೆ ಬರು. ಐಕೋಸ್ಕರ ಜವನೇರು ರಾತ್ರಿ ಕರೆಯೋಡು ಅಮ್ಮ ಬಂತೇರು ಶಿವರಾತ್ರಿಗೆ ಜೆಪ್ಪೆರ ಬಲ್ಲಿಗೆ ಕಣ್ಣು ರೆಪ್ಪೆ ಕೂಡ್ಯರ ಬಲ್ಲಿಗೆ. ಐಕೋಸ್ಕರ ಜವನೇರು ಪೊರ್ತು ಬೋಡತೆ ಪುಲ್ಯ ಮುಟ್ಟ ಐಕ್ ಅಪಗಪ್ಪಗ ಇಂಚಿನ ಅವಾಂತರಲ್ಲೂ ಮಲ್ಪುಂಡು. ಈ ಅವಾಂತರ ಮಲ್ಪುನಡು ಕೂಡ ವಿಶೇಷ ಲಾಭದಾದ ಪಂಡ ಇಂಚ ಆಪುಂಡ ತಾದ ಇಲ್ಲದ ಕಿಲ್ಲದೆ ಪೂಜೆ ಉಚಿತ ಜಾಗರಣೆ ಹಾಕೊಂಡು ಬಂದುಲೆ ನಿಜ ವಾಸ್ತವ ಸ್ಥಿತಿ ಇಂದು ಪರ್ಯಾಯವಾದ ಅನುಕೂಲ ಶಾಸ್ತ್ರವಾಗಿ ಇಂಕಲು ಕಂಡು ಪತ್ತಿನವು. ನಿಜವಾದ ಶಿವರಾತ್ರಿ ದಾನಿ ಕಂಡೋಡು ಬಾರಿ ಉದ್ದೇಶಪೂರ್ವಕವಾದ ಈ ಸಭೆಟ್ಟು ಪನ್ಪೆ ಶಿವರಾತ್ರಿ ದಾನಿ ಕಂಡೋಡು ವ್ಯತ್ಯಾಸ ಮಲ್ಪೋಡು ಪನ್ಪು ನಾವು ತಪ್ಪು ಭ್ರಮೆ. ಏತೋ ಸಲ ಎನ್ನಡದ ಪದ ಕೋಡೆದ ಅವಾಂತರಡು ಇನಿ ಕಾಂಡೆ ಏತೋ ಜನ ಕೇಳಿ ನೀಕು ನಾ ಧರ್ಮೋಡಿ ನಾನು ಪನ್ಪೇರ ಕಂಡು ನೀನು ಸರೆ ತಗೊಳ್ಳೋಣ
ತರತಗಡಪುಲಿಂಚಿನ ಪ್ರಶ್ನೆಗೆ ವಾ ಧರ್ಮ ಯಥಾರ್ಥಾನ ಅನುಕಂಪತೆ ಸುಧರ್ಮ ಅಂದು ಕೊಂತೀನಿ ವೇದೋಲು ಓಲು ದೀನರಗು ಬಡವರಗು ಅನುಕಂಪನ ಕೊರ್ಪಣ ಅವು ಮಾತ್ರ ಧರ್ಮ. ಆ ದೀನರಗು ಬಡವರಿಗೆ ತೊಂದರೆ ಕೊರ್ಪಣ ಧರ್ಮ ಆಯ್ರ ಸಾಧ್ಯತೆ ಸುಧರ್ಮ ಆಯ್ರ ಸಾಧ್ಯತೆ ಅಂಚ ಪುನಗ ಅಂಚಿನ ಆ ಇತ್ತವಂತ ಕಡಿಮೆ ಆತು ನಾಂಡಲ ನಡತೊಂದು ದಯ ಮಲ್ತದ ಈ ಭಾಗೋಡು ಅವನ್ ಎಚ್ಚರದೀದು ಅಂಚಿನ ಮಲ್ತನ ಒಂಜಿ ತಮಾಷೆ ವಿನೋದ ಒಂಜಿ ರಾತ್ರಿ ಪೊರ್ಲುಡೆ ಪೋ ನೆನಪೊರಿನ ಕೆಲವು ಘಟನೆలు ತೆಲಿಕೆಗೆ ಕಾರಣ ಆಂಡ ಧರ್ಮಗೂ ಮಲ್ಲ ಪೆಟ್ಟು ನಮ್ಮ ನಂಬಿಕೆದ ಮಿತ್ತು ಪರ ಧರ್ಮದಗಲು ತಿಳಿಪು ನನ್ನ ಕಂತಿನ ಒಂಜಿ ಅವಕಾಶ ಕೊಡು ಐತೆ ಅವಕಾಶ ಕೊರಿಯರ ಬಲ್ಲಿ ಏನು ಒಂಜಿ ವಿನಂತಿ ಮಾಡ್ಕೊಂಡು ಯಾನ ಕಡೆ ಪಂಡೆ ಶಿವ ಇಂಕನ ಉಲೆ ಇಡುಂಡೆ ಓಲುಲ್ಲೆ ಎಂದು ಕೇಳಿ ಇಂಕನ ಶರೀರನೇ ಒಂಜಿ ಶಿವಲಿಂಗ ಈ ತರೆ ಎನ್ನ ಕಾಲೇ ಕಂಬವು ದೇಹವೇ ದೇಗುಲ ಶಿರವೇ ಹೊನ್ನ ಕಲಶವೇ ಈ ತರೆ ಲಿಂಗದ ಮಿತ್ತು ದೀಚಿನಂಚಿನ ಪಾಣಿಪೀಠದ ಪ್ರತಿಷ್ಠೆ. ನಮ್ಮ ಏನು ಮುರ ನೀವು ಶಾರದಾ ಸಂಸ್ಥೆಗೆ ಉಪನ್ಯಾಸ ಬಂದ ಒಂದು ಪಾತ್ರ ಬಂದಿದ್ದೆವು. ತೀರ್ಥದೆ ಪುನಃಕ್ರಮ ಉಂಡಿತ್ತೆ ಅವರು ಭಟ್ರು ತೀರ್ಥ ಕುರಿಯರು. ಈ ತೀರ್ಥದೆ ಪುನಕ್ಕೆ ನಮ್ಮ ಸಮಸ್ಯೆದಾದ ಪಂಡ ಮಾತ ಇನ್ನು ಓದುದು ತೆರಿನತ್ತು ದಯಪಡ ಧರ್ಮ ಶಿಕ್ಷಣ ಹೆಚ್ಚು ಓದುದು ತೆರಿನತ್ತು ಮಾತ ತೂದು ಕಲ್ತಿರನೇ ಜಾಸ್ತಿ. ಎಲ್ಲಿ ಒಪ್ಪುನಾಗ ಅಮ್ಮ ದೇವಸ್ಥಾನಕ್ಕೆ ಹೋದು ದೇವರ ಎದುರು ಇಂಚ ಕೈ ಮುಗಿಯರು ಬಾಯಿಗೆ ಕೈ ಬರ್ತದೆ ಜೋಕುಲ ಇದೇ ಮಾಡೋದು ಅಮ್ಮ ಒಂಜಿ ಕೈ ನೀಟಿಯರು ಭಟ್ರು ತೀರ್ಥವರ್ನಾಡ ಜೋಕುಲ ಅಂಚನ್ ಮಲ್ತ ಇಂಚ ಪೂಜೆ ಉಂಡ ಎತ್ತೋ ನಾನು ದೇವಸ್ಥಾನದ ಅರ್ಚಕ ಅದು ಬೆಲೆ ಮಂತಂದು ಅವಳು ನೇರ ಇದನ್ನೇ ಅಂತ ಓದುಂಡೆ ಇಂಚ ತೀರ್ಥವರ್ನಾಗ ಎತ್ತು ಮೋನೆಗೆ ಹೊಚ್ಚುವರು ತರೆಗೆ ಹೊಚ್ಚುವರು ಯಾಕೊಂದು ಕ್ರಮ ಉಂಟು ತೀರ್ಥ ಪತ್ತನದ ಯಾಕೊಂದು ಕ್ರಮ ದೀತಿಯರು ಹಿರಿಯಕ್ಕೆ ಈ ಹೆಬ್ಬೆರಳುದ ತುದಿನು ಈ ಮಲ್ಲ ಬಿರಲುಂಡತೆ ಕುಂಭ ಬೆರಳು ಐತ ತುದಿನ ಮಧ್ಯ ಬೆರಳುದ ಮುದೇದ್ರಿ ದಿಯೋಡು ತುಲೆ ಇಂಚ ಕೈಟ್ ಪತ್ತದ ಪ್ರಯತ್ನ ಬರ್ಕ ತೂಕ ನನ್ನ ದುಂಬುಗ ಅಭ್ಯಾಸ ಅವಳು ಈ ಕೊಂಬೆರಲುದ ತುದಿನ ಕೊಡಿನ ಮಧ್ಯ ಬೆರಳುದ ನಡುಕು ದಿಯೋಡು ಓಲ್ಲ ಸಂದು ಬುಡಿಯರ ಬಲ್ಲಿ ಮಾತ ಬಿರಲು ಸೇರೋಡುತ್ತದೆ. ಈ ಉಪನ್ಯಾಸಡು ಈ ತೀರ್ಥಗದಾದಪ್ಪ ಪ್ರಸ್ತುತತೆಗೆ ನೋಡಿಸಿ ಇದು ದಾದ ಸಾಕ್ಷಾತ್ ಶಿವಲಿಂಗ ಸಾಕ್ಷಾತ್ ಶಿವಲಿಂಗ ಇಂದೆಟ್ಟು ಗಾತ್ರೋಡು ದೀರ್ಘವಾದ ಪುನಃ ನಡುತ್ತ ಬಿರಲುಂಡತೆ ಅವು ಶಿವನ ಪೀಠ ಶಿವನ ಲಿಂಗವು. ಆ ತೀರ್ಥ ಕುಲ್ಲುನಂಚಿನ ಜಾಗೆ ಉಂಡತೆ ಅಂಗೈ ಅವು ಪಾಣಿಪೀಠ ಅಂಚ ಅದು ತೆರಿನ ಭಟ್ರದಾದ ಮಲ್ಪರು ಪಂಡ ಮಲ್ಲ ಮಲ್ಲ ದೇವಸ್ಥಾನದ ಪೋಂಡ ಈ ನಡು ಬಿರಲ್ದ ನಿತ್ಯ ತೀರ್ಥ ಮೈಪುವೆ ಸರಿಯಾದ ನಿಕಲು ಗೋಷ್ಠಿ ಮತ್ತು ತೋಡು ನಡು ಬಿರಲ್ದ ನಿತ್ಯ ತೀರ್ಥ ಮೈಪುವೆ ಅಪಗ ಅವು ಜತ್ತದ ಬತ್ತದ ಪಾಣಿಪೀಠಡು ಕುಲ್ಲು ಅವು ಪ್ರಕೃತಿ. ಈ ಭಾಗ ಉಂಡತೆ ಇಡೀ ಕೈತ ಮುದೇಲಿ ಈ ಭಾಗ ಮೂಲತೋ ಗೌರಿ ಸ್ವರೂಪ ಅದು ಪನ್ಪನಮ್ಮ ಕರಾಗ್ರೆ ವಸತಿ ಲಕ್ಷ್ಮಿ ಆ ಭಾಗಗಳು ಪರೋಡಿದೆ ಅಪಗ ಇಡೀ ಶಿವಲಿಂಗದ ತೀರ್ಥನ ಅಭಿಷೇಕ ತೀರ್ಥ ಪರವಲ್ಲ ಕಾಣ ಎತ್ತು ಪೊರ್ಲುದ ಕಲ್ಪನೆ ಕೈತವಲ ಒಂಜಿ ಶಿವಲಿಂಗನ ಕೋರ್ತೇವೆ ಎಂಕಲು ರಡ್ಡು ಕೈಗೆ ಜೋಡಾದು ಉಂಟುಲ ಒಂಜಿ ಭಾರತ ದರ್ಶನ ಇಂಡಿಯಾದ ಮ್ಯಾಪ್ ಎಂಕಲು ಐತ ಉಲೈಡ್ ಶಿವನ ಸ್ವರೂಪಲ ಉಂಟು ಅಂಚಿನ ಶಿವರಾತ್ರಿ ಇನಿಮೂಲು ಆಚರಣೆ ಆವದುಂಡು ಬಂದುಲೆ ಕೋಡೆದ ದಿನ ಅರ್ಧ ಎಕ್ಕದ ಮುಖೇನ ಬಾರಿ ಪೊರ್ಲುದ ಆಚರಣೆ ಆತನದು ತೆರಿಯೆ ಏಕಾಹ ಅಂಡು ಅರ್ಧ ಏಕಾಹ ಈ ಏಕಾಹ ಆಹ ಪಂಡ ದಿನ ಅಂದ ಅರ್ಥ ಏಕ ಪಂಡ ಒಂಜಿ ದಿನದ ಭಜನೆ 7 ದಿನ ಆಡ ಸಪ್ತ ಆಹ ಪಂಡ 7 ದಿನದ ಭಜನೆ ಆತು ಅಂಚ ಪುನಗ ಆ ಮೂಲು ಅರ್ಧ ದಿನದ ಭಜನದ ಮುಖೇನ ನಗರದ ಭಜನದ ಮುಖೇನ ಭಜನಾ ಸಂಸ್ಕೃತಿದ ಪ್ರಸರಣ ಒಂದುಂಡು ದಯಮಲ್ತದು ಏನೊಂದು ಕಳಕಡಿದ ಭಿನ್ನ ಉಂಟು 3 ಸೇರಿನ ಅಕ್ಕನ ಕಂಡ ವಿಶೇಷವಾದ ವಾರಡು ಒಂಜಿ ದಿನ 3 ಭಜನೆ ಆಪುನಾಂಡ ನಿಖಲ್ನ ಇಲ್ಲದ ಜೋಕ್ಲೆಗ್ ವಾ ನಮೂನೆದ ಅಂತಾರಾಷ್ಟ್ರೀಯ ಮಟ್ಟದ ಎಕ್ಸಾಮ್లో ಉಪ್ಪಾಡು ಆತು ಹೊರತು ಕಲ್ಪಾಡು ಮೂಲು ಭಜನೆ ಇಡೀ ದಿನ ಆಪುಜಿ ಒಂಜೆ ಸಮಯ ಉಂಟು ಈ 3 ಗಣಪತಿ ಸ್ತುತಿ ಅದು ಧೂಪಾರತಿ ಪತ್ರ 3 ಮಂಗಳ ಆವಡು ಅಭಂಗ ಆವಡು ಆ ಪೊರ್ತುದ ಅವಧಿಡು ದಯಮಲ್ತದು ನಿಖಲ್ನ ಜೋಕ್ಲೆಗ್ ಕಡಪುಜಿ ದಾದ ಸರ್ ಅವಳು ಬೋದು ಭಜನೆ ಮಂತ್ರ ನಾವು ಎಲ್ಲಿ ಎಕ್ಸಾಮ್ ನೀರು ಬರೆಪಾರ ಇದಕ್ಕೆ ಏನು ನೋಡ್ಸಿ ಆ ಬಾಲೆ 10 ಜನತ ನಡುಟು ಸೇರ್ದು ಹುಲ್ಲುಂಡ ಆತು ನೆಟ್ಟ ಕಲ್ತಿನಂಚಿನ ಜ್ಞಾನದ ಗ್ರಹಣ ಶಕ್ತಿ ಉಂಡತೆ ಯಾಕೆ ಉಲ್ಲಾಸ ಭಾವ ಬರ್ತದೆ. ಏತೋ ಸಲ ಈ ಅನ್ನೋದು ಕನ್ನಡ ಪ್ರಾಧ್ಯಾಪಕೆ ಶಾಲೆಡು ಸರ್ ನಾವು ಒಳ್ಳೆಯ ಮಕ್ಕಳು ಅಂತ ಬಂದ್ಕೊಂಡು ಉಚ್ಚಾರ ದೋಷದ ಮಲ್ಲ ಸಮಸ್ಯೆ ಅವು ಎಂಚ ಬತ್ತುಂಡು ಬಂದ ನಿನ್ನ ಜೋಕ್ಲೆಗೆ ಸಂಸ್ಕೃತ ಪಠಣ ಆತಿಚ್ಚಿ ಭಜನೆ ಬತ್ತನ ಇಟ್ಟು ಕಷ್ಟ ಶಬ್ದಗಳು ಬರ್ಕೊಂಡು ಸಂಸ್ಕೃತ ಪದಗಳು ತನ್ನಿಂತಾನೆ ಬರ್ಕೊಂಡು ಈಗ ಮೊದಲೊಂದಿಪೆ ನಿನಗೆ ಗಣನಾಥ ಅಂತ ಬಂಡ ಎತ್ತು ಅಕ್ಷರ ವಾರಿಜದಯ ಪತೆ ಬಾಲಕೃಷ್ಣನೇ ಬಾರೋ ನಮಗೆ ಕೃಷ್ಣ ಅದು ಬನ್ನಿ ಕೃಷ್ಣ ಅದು ಬಂದ್ಪ ಕೃಷ್ಣ ಅದು ಬನ್ನಿ ಗೊತ್ತಾಗ್ಬಿಟ್ಟು
ಇಂದು ಪೂರ ಸರಿಯಾವಡಿತ್ತಿನ ಸರ್ ಇಂಗ್ಲಿಷ್ ಮೀಡಿಯಂ ಕಲ್ಪೋಯರು ಎನ್ನ ಬಾಲೆಗೆ ಕನ್ನಡ ಕಷ್ಟ ಆದಿತ್ತಿನ ಎಡ್ಡೆ ಟ್ರೀಟ್ಮೆಂಟ್ ಹೋಗ್ಕೊಂಡ ಭಜನೆ ಕಡಪುಡಿ 4-5 ದೋಷ ಸರಿಯಾಕೊಂಡು ಸರಾಗವಾದ ಪಾತೆರ್ನ ಶಕ್ತಿ ಬರ್ಕೊಂಡು ಭಜನೆನ ನೆನಪುದೀರ್ನ ಈರ್ನ ಇಲ್ಲದ ಜೋಕುಲು ಸಾರಗಟ್ಟಲೆ ಪುಟದ ನೋಡ್ಸನ್ನ ಬಾಯ್ಪಾಠ ಅನ್ಪನ ಸಾಧ್ಯ. ಭಜನೆ ಭಜಿಸು ಜಪಿಸು ನೆನಪಿಸು ಆ ಮೂಜಿಲಾಪು ನೆನಪಿಸುನ ಉಂಡೈತು ಅಂಚಾದ ಅಂಚಿನ ಭಜನಾ ಸಂಸ್ಕೃತಿ ಆವಡಿಂದು ಒಂಜಿ ಪ್ರಾರ್ಥನೆ ಮಂತೊಂದು ಬಂದುಲೆ ತೊಕ್ಕೋಟುಡು ಒಂಜಿ ಸಂಸ್ಥೆಡು ಒಂಜಿ ಮಂದಿರಡು 10 ವರ್ಷ ಹೊಡೆದು ಕುಣಿತ ಭಜನ ತಂಡ ನಡಪ ಒಂದುಲ್ಲೆ ಒಂಜಾತು ಜೋಕುಲು ಸೇರೊಂದೇರು ಮಂದಿರದ ಸುತ್ತಮುತ್ತಲದ ಮಾತಲೈಕ್ ಬರ್ಪೇರು ಒಂಜಿ ಎಲ್ಪ ಜೋಕ್ಲೆಗ್ ಪ್ರತಿ ಐತಾರ ಭಜನಾ ಕ್ಲಾಸ್ ಹಾಕುದು ನಿಕ್ಲೆಗ್ ಆಶ್ಚರ್ಯವು ಇಂಚಕ್ಕೆ 1 ವರ್ಷದ ಆಪುನಾತ ಪ್ರಯತ್ನ ಇಂಡೆಟ್ 24 ಪದ್ಯನು ಜೋಕುಲು ಒವೇ ಪ್ರತಿ ಪುಸ್ತಕ ಇದ್ದಾನೆ ಬಂತ ಇದು ಪವಾಡ ಆತಿನತ್ತು ಓವೇ ಇಂಜೆಕ್ಷನ್ ಕೊಡ್ತಿನತ್ತು ಜೋಕ್ಲೆಗ್ ಅಂಚ ಪಾಠ ಅಭ್ಯಾಸ ಮುಖೇನ ಬತ್ತಿ ಕೆಲವು ಜೋಕುಲು ಶಾಲೆಡು ಹುಷಾರಿಜ್ಜಿ ಬಂಡು ಡಾಕ್ಟರ್ ನಾಡೆ ಕೊಡೋಪುನ ಬದಲಿ ಕ್ಲಾಸ್ಗೆ ಹಲತ್ತು ಕೊಡೋದಿಲ್ಲೇರು ಅವಳು ಸೇರಿದ ಹುಷಾರಾಗ್ತಿರೋದು ಅಂಚಾದು ಭಜನೆ ಎಡ್ಡೆ ಟ್ರೀಟ್ಮೆಂಟ್ ನಿಖಿಲ್ನ ಜೋಕ್ಲೆಗ್ ಬುಡೆಪಾಯರ ಒಂಜಿ ಸದಾವಕಾಶ ಅಂದು ಪನೊಂದು ಅವಿನಾಶಿ ಮಂದಿರದ ಈ ಪುಣ್ಯ ಗಳಿಗೆಡು ಯಾನಿತ್ತೆ ಶಿವರಾತ್ರಿ ಶಿವನ ಬಗ್ಗೆ ಭಾರಿ ವಿಸ್ತಾರವಾಗಿ ನಂಚಿನ ವಿಷಯ ಕಡಲಿಡ್ದು ಪುಂಡಿಡು ನೀರು ದೈದೆ ಆತೆ ಅಂಚಾದು ಸಂಕ್ಷಿಪ್ತವಾದ ಈ ವಿಚಾರವನ್ನು ಪನ್ಪುನಂಚಿನ ಒಂದು ಅವಕಾಶ ಸಂಪ್ರಾಪ್ತ ಮಂತಿನಿಗೆ ಮಾತ್ರೆಗೆ ವಂದನೆ ಮಂತೊಂದುಲ್ಲೆ ಅವಿನಾಶಿ ದೇವಸ್ಥಾನಗಳ ಬಾರಿ ಈ ಮಂದಿರದ ಸದಸ್ಯರಿಗೂ ಬಕ ಈ ಮಣ್ಣುಗೊಂಜಿ ಕೀರ್ತಿದಾದ ಪಂಡ ಪುದರಡೆ ಅವಿನಾಶಿನುಂಡು ವಿನಾಶ ಎಪ್ಪಗಳು ಉಪ್ಪು ಅಂದು ಖಂಡಿತವಾದಲ ಮೂಲು ಮಲ್ಪುನಂಚಿನ ಚಟುವಟಿಕೆ ತೂನಾಗ ವಿನಾಶ ವಿಮುಖವಾದ ಸದಾ ಅಭಿವೃದ್ಧಿ ಅಭಿಮುಖವಾದ ನಡಪುನಂಚಿನ ಮಾತ ಸುಲಕ್ಷಣಲ ತೋಜೊಂದುಂಡು ಅಂಚಾವಡು ದೇಹ ದೇಶ ಬೊಕ ಮಾತ ಚಿಂತನೆ ನಡಪಡು ಎಂಚ ಕಡೆ ಕಾರ್ಯಕ್ರಮನಗೋರ ಬೋಳ್ಪು ಪ್ರತಿ ಒಂಜಿ ಧರ್ಮಡ್ಲ ಧಾರ್ಮಿಕ ಶಿಕ್ಷಣ ಕೊರ್ಪಣಂಚಿನ ಕಾರ್ಯಕ್ರಮ ಇಲ್ಲಿಯ ಬಾಲೆ ಬಿಂಚಿ ಅಕ್ಲಿಗೆ ಅಕ್ಲ ಧರ್ಮದ ಬಗ್ಗೆ ಆಯ್ತಾ ಅರಿವುನು ಕೊರ್ಪಣಂಚಿನ ಒಂಜಿ ಕಾರ್ಯಕ್ರಮನು ಪ್ರತಿ ಧರ್ಮಡ್ಲ ಉಂಟು ಆಂಡ ನಮ್ಮ ಸಮಾಜಡು ನೇತ ಕೊರತೆ ಉಂಟು ನಮ್ಮ ಜೋಕ್ಲಿಗೆ ನಮ್ಮ ಧರ್ಮದ ಬಗ್ಗೆ ಸರಿಯಾಯಿನ ಅರಿವು ಇಚ್ಛಿ ಜ್ಞಾನ ಇಚ್ಛಿ ನೆಕ್ಕೆ ಕಾರಣದಾದ ಪಂಡ ನಮ್ಮ ಈ ಧರ್ಮಡು ಅಂತರ ಒಂಜಿ ಪರಿಪಾಟಲ ನಮ್ಮ ದಿಯೊಂದಿಚ್ಛ ಒಂಜಿ ವೇಳೆ ದೇವಸ್ಥಾನದ ಅವಾರ್ಡ್ ಇಂಚಿನ ಸಂಘ ಸಂಸ್ಥೆల ಅವಾರ್ಡ್ ಮಠದ ಅವಾರ್ಡ್ ಇಂಚಿನ ಕಾರ್ಯಕ್ರಮ ಆಯೋಜನೆ ಮಲ್ತಂದಾಂಡ ಐಕ್ ಪೋಯರೆ ನಮ್ಮ ಜೋಕುಲು ತಯಾರಿಚ್ಚೇರು ಅಂಚಾದ ನಮ್ಮ ಯುವತಿಯರು ಇನ್ನಿತ ಈ ಸಂದಿಗ್ಧ ಪರಿಸ್ಥಿತಿಗೆ ನಮ್ಮ ಕಾರಣ ಆತ ಪಂಡ ತಪ್ಪಾವಲ್ಲ ನಮ್ಮ ಧರ್ಮದ ಬಗ್ಗೆ ಜ್ಞಾನ ಆಯ್ತಾ ಇತಿಹಾಸ ಆಯ್ತಾ ಪವಿತ್ರತೆ ಬಗ್ಗೆ ನಂಗೆ ಜ್ಞಾನ ಇತ್ತು ಅಂಡ ಐನು ನಮ್ಮ ಶ್ರದ್ಧಾ ಭಕ್ತಿಡು ಆಚರಣೆ ಮಲ್ತೊಂದು ಪೋತು ಅಂಡ ಈ ಪ್ರತಿ ಒಂಜಿ ಕಾರ್ಯಕ್ರಮಲ ನಮ್ಮ ತೂನಲ್ಲ ಅವು ಪುದರ್ಗಾತ್ ಮಲ್ತೊಂದಲ್ಲ ಒವ್ವೇ ನಮ್ಮ ಪೂಜೆ ಪುರಸ್ಕಾರ ಆವಡು ಮನ್ಪನಂಚಿನ ಧಾರ್ಮಿಕ ವಿಧಿ ಆವಡು ಪ್ರತಿ ಒಂಜಿಲ ಅವು ಪುದರ್ಗ ಮಾತ್ರ ಬೇಗ ಮುಗಿಯೋಡು ಪ್ರತಿ ಫಸ್ಟ್ಗೆ ಬೆಟ್ರೆಡ ಬಂತೇರು ಆಯ್ನದು ಬೇಗ ಮುಗಿಯೋಡು ಬಂದ ಜನಕ್ಲೆಗೆ ಪುರುಸೋತು ಇಚ್ಚಿ ಆಯ್ನದು ಬೇಗ ಮುಗಿಪಲೆ ಹೂವೇ ಪೂಜೆ ಪುರಸ್ಕಾರ ಅಂಚೆನೆ ನಮ್ಮ ಸಂಪ್ರದಾಯ ದಾದ ಪಂಡ ಮದಿಮೆದ ಮದುರಂಗಿ ಶಾಸ್ತ್ರ ಆವಡು ಮದಿಮೆದ ಕಾರ್ಯಕ್ರಮ ಆವಡು ಪ್ರತಿ ಒಂಜಿಲ ಐತೆ ಅವು ಪುದರ್ಗ ಮಾತ್ರ ನಿಜವಾದ ನಮ್ಮ ಹಿರಿಯಕಲು ನಡ್ಕೊಂಡು ಬತ್ತ ನಂತರ ಸಾಧಿ ಇಂಚಿನ ಐ ನಮ್ಮ ಇತ್ತೆ ಪೋಯರೆ ಸರಿ ನಂಗೆ ತೋಚಿಚ್ಚಿ ದಾಯ ಪಂಡ ನಂಗೆ ಅಕ್ಲು ಮಲ್ಪನವು ದಾಯ ಮಲ್ಪುಯರೆ ಆಯ್ತ ನಂಬಿಕೆದ ಮಹತ್ವದಾದ ಆಯ್ತ ಅರಿವು ನಂಗೆ ಇಚ್ಚಿ ಅಂಚಾದ ನಮ್ಮ ಇನ್ನು ಬಿಡೋದು ಬರೋದಿಲ್ಲ ನಮ್ಮ ದಾದ ಇತ್ತನೊಳ ಆಡಂಬರಗೆ ನಮ್ಮ ದುಂಬತ್ತ ಹೋಗೋದಿಲ್ಲ ಬಂಧುಲೆ ಬೇಜಾರಾವೊಂದು ನಮ್ಮ ಪರಿಸ್ಥಿತಿಗೆ ನಮ್ಮನೇ ಕಾರಣ ಅಂತಂದೆ ಬೇಟೆಯರ್ಲ ಕಾರಣ ನಮ್ಮ ಸಂಘಟಿತರಾದ ನಮ್ಮ ಜನಜಾಗೃತಿ ಉಂಟಾದ ನಮ್ಮ ಧರ್ಮದ ಬಗ್ಗೆ ಭಕ್ತಿ ಶ್ರದ್ಧೆ ನಂಬಿಕೆ ವಿಶ್ವಾಸ ಇತ್ತಂದಾಂಡ ಏರಿಡ್ದಲ ನಮ್ಮನ್ನು ದಾಳಮಲ್ಪರೆ ಸಾಧ್ಯ ಈ ಪಾತ್ರನು ಈ ಸಂದರ್ಭದ ದಾಯ ಪನ್ನೊಂದುಲ್ಲೆಂದ ನಮ್ಮ ಜೋಕ್ಲಿಗೆ ಸರ್ ಪಂಡೇರು ಭಜನೆ ಕಾರ್ಯಕ್ರಮಗೂ ನಿಜವಾದಲ ಅತಿ ಅಗತ್ಯ
ಇತ್ತು ನಮ್ಮ ಇಲ್ಲಿ ಜೋಕುಲು ಪ್ರೀ ನರ್ಸರಿ ಪನ್ನದನ ಐತೆ ಟ್ವಿಂಕಲ್ ಟ್ವಿಂಕಲ್ ಲಿಟ್ಲ್ ಸ್ಟಾರ್ ಅಲ್ಪದ್ದೇ ಸ್ಟಾರ್ಟ್ ಆಪದು ABCDEFG ಅವ್ರದ್ದೇ ಸ್ಟಾರ್ಟ್ ಆಪದು ಭಗವದ್ಗೀತೆ ಜ್ಞಾನ ಅವಡು ನಮ್ಮ ಪುರಾಣ ಗ್ರಂಥದ ಬಗ್ಗೆ ಜ್ಞಾನ ಅವಡು ಶ್ಲೋಕ ಅವಡು ಭಜನೆ ಸಂಕೀರ್ತನೆ ಅವಡು ಐತ ಜ್ಞಾನ ನಮ್ಮ ಜೋಕ್ಲೆಗಿಚ್ಚಿ ಅಂಚನ ಪ್ರತಿ ಒಂಜಿ TV ಕಾರ್ಯಕ್ರಮಡ್ಲ ನಮ್ಮ ಜೋಕುಲು ತೋಪನಂಚ ನಾವು ವೆಸ್ಟರ್ನ್ ಕಲ್ಚರ್ಗೆ ಸಂಬಂಧಪಟ್ಟದ್ದು ನಮ್ಮ ದೇಶದ ಭವ್ಯ ಸಂಸ್ಕೃತಿದ ಅನಾವರಣ ಮೂಲಾವಡು ಅಂಚಾಂಡ ಮಾತ್ರ ನಮ್ಮ ಸಮಾಜನು ರಕ್ಷಣೆ ಮಲ್ಪರೆ ಸಾಧ್ಯ. ನಮ್ಮ ಈ ಭವ್ಯ ಸಂಸ್ಕೃತಿದ ಪ್ರತೀಕವಾದ ನಮ್ಮ ಸಮಾಜದ ಅಭಿವೃದ್ಧಿಗಾದ ನಮ್ಮ ದೇಶದ ಉತ್ತುಂಗ ಕೀರ್ತಿಗೆ ಬಡಾದ ಈ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರದಕ್ಕಲು ಇಂಚಿನ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿದ್ದೇವೆ. ನಮ್ಮ ಒಂಜಿ ಹೆಜ್ಜೆ ಈ ದೀವೊಂದುಲ್ಲ ಆ ಹೆಜ್ಜೆ ನಾನಾತು ದುಂಬು ಪೋವಡು ಭವ್ಯ ಭಾರತದ ನಿರ್ಮಾಣ ಆವಡು ದಾಯಿ ಪಾತಿರಣಿ ಅಂತ ಪನ್ನೊಂದುಲ್ಲೆ ಅಂದ ಒಂಜಿ ಹೆಜ್ಜೆ ಜಸ್ಟ್ ಒನ್ ಸ್ಟೆಪ್ ಪಂಡ ಒಂಜಿ ಹೆಜ್ಜೆನ ಮಾತ್ರ ನಮ್ಮ ದುಂಬುದೀತ ಪೂರಾ ದೇಶದ ವಿದೇಶದ ನಾಯಕರು ನಮ್ಮ ದೇಶದ ಮಿತ್ತು ತೂಂದುಲ್ಲೇರಿ ದಯಪಂಡ ನಮ್ಮ ಆ ಹೆಜ್ಜೆ ಅವು ಸಾಧಾರಣమైన ಹೆಜ್ಜೆ ದಿಟ್ಟ ದೃಢ ನಿರ್ಧಾರಡು ದೆತ್ತುನಂಚಿನ ದೀನಂಚಿನ ಹೆಜ್ಜೆ ಅವು ದುಂಬಾತ ಪೋವಡು ಜವನಿರು ಮಾತೆರ್ಲ ಸಂಘಟಿತರಾವಡು ಪ್ರತಿ ಒರಿಲ ದೃಢ ಮನಸ್ಸುಡು ಒಂದು ನಿರ್ಧಾರ ಮಲ್ಪಡು ಇಂಕ್ಲ ಸಮಾಜಗೂ ಬೋಡಾತ್ ನಮ್ಮ ಧರ್ಮಗೂ ಬೋಡಾತ್ ಇಂಕ್ಲು ಪ್ರಯತ್ನ ಬರಡು ಐನು ಖಂಡಿತ ಸಂರಕ್ಷಣೆ ಮಲ್ಪನಂಚಿನ ಒಂಜಿ ಮಹತ್ವವಾಯಿನ ಕಾರ್ಯನು ನಮ್ಮ ಮಲ್ತುಂದು ಪೋಡು ಒಂಜಿ ಇಲ್ಲಿ ದೃಷ್ಟಾಂತನೆಯನ್ನು ಮೂಲ ಪರಂದುಲ್ಲೆ ಇಂಕ್ ವಾಟ್ಸಪ್ ಮುಖಾಂತರ ಒಂಜಿ ದೃಷ್ಟಾಂತ ಬತ್ತನೈತ ನಿಜವಾದ ಇಂಕ್ ಮಸ್ತ್ ಖುಷಿ ಆಂಡ್ ಪಂಡ ನಾ ಮನಸ್ಸಿಗೆ ಮಸ್ತ್ ನಾಟಿನಂಚಿನ ವಿಚಾರ ರಟ್ಟು ರಾಜರ ನಕಲು ರತ್ತಟು ಪೋನುತ್ಯರಿಗೆ ಅಕಲು ಎದುರು ಬದ್ರು ಬತ್ತೇರಿ ರಟ್ಟು ಒಂಜಿ ರಾಜನ ಆ ಅಂಚಿದು ಬತ್ತನ ರಥ ಮತ್ತು ಒಂಜಿ ರಾಜನ ರಥ ಇಂಚಿದು ಪೋಡು ಆಂಡ ನನದ ಪೋಪನಂಜನ ಸಾದಿ ಆ ಸೇತುವೆ ಅವು ಒಂಜಿ ಸಪೂರವಾಯಿನ ಸೇತುವೆ ಐದು ಒಂಜಿ ರಥ ಮಾತ್ರ ಪೋಯರ ಸಾಧ್ಯ ರಟ್ಟು ರಥಲ ಒಟ್ಟಿಗೆ ಪಾಸ್ ಆಯ್ರೆ ಆಪುಚ್ಚಿ ಅಂಚಿನ ಸಂದರ್ಭಡು ಸಾರಕನಕಲ್ದ ಅಲ್ಪ ಒಂಜಿ ಪಾತ್ರೆ ರಥ ನಡತ ಪೋಂಡು ಏರ್ನ ರಥ ದುಬ್ಬು ಪೋಪನೆ ಪಂಡಿತು ಅಪ್ಪಗ ಈ ರಟ್ಟು ರಥಲ ದುಬ್ಬು ಬಾರಿ ಚಾನ್ಸ್ ಇಚ್ಚಿ ಅಂಚದ ಸಂದರ್ಭಗಳು ಅక్కడ ಒಂದು ನಿರ್ಧಾರಕ್ಕೆ ಬರ್ತೀರಿ ಏರ್ನ ರಾಜಿ ವಾ ರಾಜ್ಯನು ಅಲ್ವಿಕೆ ಮಂತನ ರಾಜಿ ಮಹತ್ ಕಾರ್ಯನು ಮಲ್ತಿನ ಸಮಾಜಮುಖಿ ಕಾರ್ಯನು ಮಲ್ತಿನ ಆಯನ ರಥ ದುಬ್ಬು ಪೋಡು ಪಂಡು ಅಂಚನೆ ಸುರೂತ ರಥದ ಸಾರಥಿ ಬಂಡಿಗೆ ಎಲ್ಲ ರಾಜಿ ಮಸ್ತ್ ಎಡ್ಡೆ ಕಾರ್ಯ ಮಲ್ತೀರಿ ಇಲ್ಲಿ ಜನಕ್ಕೆ ಇಲ್ಲಿ ಕಟ್ಟೋದು ಕೊಡ್ತೀರಿ ಬಟ್ಟೆ ಬರೆ ಇಚ್ಛದ ನಗ್ಲಿಗೆ ಐದೆತ್ತು ಕೊಡ್ತೇರಿ ಉನಿಯರೇ ತಿನಿಯರ ಇಚ್ಛದ ನಗ್ಲಿಗೆ ಉನಿಯರೆ ತಿನಿಯರೆ ಕೊರ್ತು ಆರು ವನಸು ಮಲ್ಪೇರಿ ಅವ ತಂದೆ ಇಂಕಲ ರಾಜ್ಯಗಳು ಆತಾತ್ ಅನಾಥಾಶ್ರಮ ವೃದ್ಧಾಶ್ರಮ ಕಟ್ಟದೇರಿ ಅಕ್ಲಿಗೆ ಬೋಡಾಯಿನ ಅನಾಥರಿಗೆ ವೃದ್ಧರಿಗೆ ಬೋಡಾಯಿನ ಅಂಚಿನ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತೇರಿ ಪಂಡಿಗೆ ಅಂಚದು ರಡ್ನೆದ ರಥದ ಸಾರಥಿ ಪಂಡಿಗೆ ಹಾವು ನಿಖಲ್ ಮಸ್ತ್ ಎಡ್ಡೆ ಇನ್ನ ರಾಜ್ಯ ಎಡ್ಡೆ ಕಾರ್ಯ ಮಲ್ತದೆ ಆಯ್ನ ಕಣ್ಣನೀರು ಬತ್ತಂಡು ಐನು ಪಂಡದ ಬಂಡಿಗೆ ನಿಖಲು ದುಂಬು ಪೋಲಿ ಅಪ್ಪಗ ಸುರುತ ರಥದ ಸಾರಥಿಗೆ ಆಶ್ಚರ್ಯ ಆಗ ತಾಯಿ ನಿನ್ನ ರಾಜ್ಯದಾಲ ಬೇರೆ ಕಾರ್ಯ ಮಲ್ತಿದ್ಯೇನ ಜನಕ್ಲೇ ಬೋಡಾದು ಎಡ್ಡೆ ಕಾರ್ಯ ಮಲ್ತಿದ್ಯೇನ ಅಪ್ಪಗ ಈ ಬೇಜಾರು ಪಂಡಿಗೆ ಇಂಕ್ಲ ರಾಜ್ಯದ ಅಂಚಿನ ಪರಿಸ್ಥಿತಿ ಯಾರಿಗೆ ಬೈತಿ ದಯಪಂಡ ಇಂಕಲ ರಾಜ್ಯಡು ದೀನ ದಲಿತರು ಇಚ್ಚೇರಿ ಬಡ ಬಗ್ಗೆರು ಇಚ್ಚೇರಿ ಅತ್ತದ ಅನಾಥಾಶ್ರಮ ಪನ್ಪಣ ಅವು ಐತ ಅವಶ್ಯಕತೆನೇ ಇಚ್ಚಿ ವೃದ್ಧಾಶ್ರಮ ಪನ್ಪಣ ಅವಶ್ಯಕತೆನೇ ಇಚ್ಚಿ ಅಂಚಾದ ಇಂಗ್ಲ ರಾಜ್ಯರಿಗೆ ಅಂಚಿನ ವಂಚಿನ ಓವೇ ಕಾರ್ಯ ಮಲ್ಪನಂಚಿನ ಒಂಜಿ ಅವಕಾಶ ತಿಕ್ಕದಿಗಿ ಒಂಜಿ ವೇಳೆ ಇಂಕ್ಲು ದಾನ ಧರ್ಮ ಮನ್ಪೊಂಡು ಇತ್ತನ ಇಂಕುಲೇ ದಾನ ಧರ್ಮ ದೇತ ನೋಡ ಅತ್ತಂದೆ ಬೇತೆ ದಾನ ಧರ್ಮ ಮನ್ಪನಂಚಿನ ಜನಕ್ಕಲೇ ಇಂಕಲ ರಾಜ್ಯೋಡು ಇಕ್ಕೀರು ಅಪಗ ಸುರೂತ ರಥೊಡಿತನ ರಾಜಿ ತೀರ್ತು ಬತ್ತದು ನಮಸ್ಕಾರ ಮಲ್ಪದ ಪಂಡಿಗೆ ನಿಜವಾಯಿನ ಸಂಪನ್ನ ರಾಜ್ಯ ಅವು ನಿಖಲ್ ನಾವು ದಯಪಂಡ ಓಲು ಕಷ್ಟ ಕಾರ್ಪಣ್ಯ ಇಜ್ಜ ಓಲು
ದೀನ ದಲಿತರ ಇಚ್ಛೆರ ಸ್ವಲ್ಪ ಜನಕ್ಲಿಗೆ ಬೋಡಾಯಿನ ವ್ಯವಸ್ಥೆ ಉಂಡ ಅವ್ವ ನಿಜವಾಯಿನ ಸಂಪನ್ನ ರಾಷ್ಟ್ರ ಬೋಡಾಯಿನ ಅವಶ್ಯಕತೆಯನ್ನು ಕೊರತು ಜನಕ್ಲಿಗೆ ಸಂತೋಷಾಪನ ಬಂಚಿನ ರಾಜ್ಯವು ನಿಜವಾಯಿನ ರಾಮರಾಜ್ಯ ಆಯರ ಸಾಧ್ಯ ಇಚ್ಛೆ ಬಂದಿದೆ. ಈ ಪಾತ್ರ ದಾಯಪಂಡೆಯಿಂದ ಪ್ರತಿಯೊಬ್ಬರಿಲ್ಲ ಎಂಕ್ಲೆಗೆ ಅವು ಕೊಡ್ತಿದ್ದೀರಿ ಇಂದು ಕೊಡ್ತಿದ್ದೀರಿ 6 ರಾಷ್ಟ್ರ 6 ಸರಿ ಇದ್ದೀರಿ ಇಂಚೆ ಆಂಟ ಇಡೀ ವಿಶ್ವನೇ ನಮ್ಮ ದೇಶದ ಬಗ್ಗೆ ಒಂಜಿ ಗೌರವ ಕೊರ್ಪಣಂಚಿನ ಸ್ಥಿತಿ ನಿರ್ಮಾಣ ಆತಂದು ಆ ನಿರ್ಮಾಣ ನಾವು ನಿಜವಾದಲ ಮುಂದೆ ದುಮ್ಮತ್ತ ಪೋವಡು ಐಕಾದು ನಿಖಲು ದೃಢ ನಿರ್ಧಾರ ಮಲ್ಪಲೆ ನಂಕಾದತ್ತು ನಮ್ಮ ಸಮಾಜಗಾದ ನಮ್ಮ ಸಮಾಜಗೂ ನಮ್ಮ ದೇಶಕ್ಕೂ ಏರಾತು ತನ್ನ ಶ್ರಮಣ ಪಡೆಪೇರ ಅಕ್ಲೇನ ಪ್ರೋತ್ಸಾಹ ಮಲ್ಪಗ ಅಕ್ಲೇಗೆ ನಮ್ಮ ಬಿರಿಸಾಯದ ಉಂತಂಗ ನಂಗೆ ನಮ್ಮ ಸ್ವಾರ್ಥಗಾದ ನಂಗೆ ಬುಡ್ಚಿ ಪನ್ಪಣಂಜನ ಪಾತ್ರ ಇವೊಂಜಿ ಸಮಿತಿದ ಸದಸ್ಯರಿಗಾದಪ್ಪು ಇವೊಂಜಿ ಪರಿಸರದ ಜನಮಾನ್ಯರಿಗಾದಪ್ಪು ಭಜನಾ ಮಂದಿರದ ರಡ್ಡು ದಿನದ ಕಾರ್ಯಕ್ರಮ ಪೊರ್ಲುಡೆ ಆಂಡತ್ತ ಪನ್ಪಿನವು ಒಂಜಿ ಖುಷಿಯಿಂದ ಆಂಡ ಈತ ಬೇಗ ಮುಗಿಂದತ್ತ ಪನ್ಪಿನ ಒಂಜಿ ಬೇಜಾರದ ಸಂಗತಿ ಖುಷಿಯಿಂದ ದಾಯನು ಪಂಡ ಹೊರ ಆದು ಪೋವಡು ಒಂಜಿ ಕಾರ್ಯಕ್ರಮದ ಪಿರವಡು ಒಂಜಾ ರಡ್ಡು ತಿಂಗಳು ದಿಂಚಿ ಬಂಗ ಬರದುಪ್ಪೇರು ಅಂಚಾದು ಪುನಗ ಆ ಕಾರ್ಯಕ್ರಮ ಪೊರ್ಲುಡು ಒಂಜಿ ಆವಡು ಪನ್ಪಿನ ಒಂಜಿ ಆದು ಪೋವಡು ಪನ್ಪಿನ ಒಂಜಿ ಖುಷಿ ಇಪ್ಪುಂಡು ಅಂಚಾದು ಪುನಗ ಪ್ರತಿ ಒಂಜಿ ಮುರಲ್ ಕೋಡದ ಬೊಕ್ಕ ನಡತಿನಂಚಿನ ಧಾರ್ಮಿಕ ಕಾರ್ಯಕ್ರಮಗಳು ವೈದಿಕ ಕಾರ್ಯಕ್ರಮಗಳು ಅದುಪ್ಪು ಅಂಚನೆ ಇನಿ ನಡತಿನ ಸತ್ಯನಾರಾಯಣ ಪೂಜೆಲು ಇದು ಮಾತ ಪೊರ್ಲುಡೆ ನಡಪೋಡಂಡ ದೈವ ದೇವರನ ಅನುಗ್ರಹ ಅಂಚನೆ ಗುರು ಹಿರಿಯಕಲ್ನ ಒಂಜಿ ಆಶೀರ್ವಾದ ಭಾರಿ ಮುಖ್ಯ ದಯನ್ ಪಂಡ ದೈವ ದೇವರನ ಅನುಗ್ರಹ ತಿಕ್ಕೋಡ್ನಾಂಡ ನಮ್ಮ ಮಲ್ಪುನ ಭಕ್ತಿಲ ಆತೆ ನಿಷ್ಠೆ ರೂಪೋದು ಅಂಚಿಸಿನ ಭಕ್ತಿ ಶ್ರದ್ಧೆ ಗೌರವ ಮಾತ ಈ ಪರಿಸರಡು ಉಂಡು ದಯನ್ ಪಂಡ ಇಂಡಿಯಾಲಿ ಇಂಚಿಪ ಕರಿನ ಒಂಜಿ 4 ವರ್ಷದ ಬೊಕ್ಕ ತೂಂದು ಬರ್ತು ನಾವು ಹೀಗೆ ಮದುವೆ ಆದ ಒಂಥ ಸಮಯಡು ಯಾನಿ ಮಂದಿರಗೂ ಕೈ ಮುಗಿಯರು ಬರ್ತಿದ್ದೆ ಆ ಪೊರ್ತುಗು ಮಂದಿರ ಪೊರ್ಲೆ ಇತ್ತಂಡು ಅಲ್ಲ ಅಭಿವೃದ್ಧಿ ಎದುರ್ದ ಮೇಕೆ ಮಾತು ಈತ ಆದಿಜ್ಜಾಡು ಇಂಕೆ ಭಾರಿ ಒಂಜಿ ಭಕ್ತಿಲ ಪುಟ್ಟುಂಡು ಮತ್ತು ಒಗ್ಗಟ್ಟಲೆ ಅಂತೂನಾಗ ಕಾರ್ಯಕ್ರಮಲ ಒಂದು ಪುಂಡು ವರ್ಷ ವರ್ಷ ಕಾಲಕ್ರಮೇಣ ಇಂಚಿಪ ಒಂಜಿ 2 ವರ್ಷ ಬದಲಾವಣೆ ಆಡು ದುಂಬೆ ಪೊರ್ಲು ಇತ್ತಂದ್ರೆ ಆಯ್ತು ಎದುರು ಕೂಡ ಒಂಜಿ ಪಾಗರನ್ನು ಎದುರು ಸೇರ್ಸಾಯರು ಸ್ವಾಗತ ಗೋಪುರದಂಚಿನ ಬಾರಿ ಒಂಜಿ ಕೆತ್ತನೆದ ರೂಪಡು ಮಂದಿರನ್ನು ಬೊಕಲಾತ ಅಭಿವೃದ್ಧಿ ಮಾಡ್ತೇರಿ ಅಂಚಾದೆ ಈ ಮಂದಿರಲ ಬೆಳಗಲಿ ಮಾತ ಕೆಲಸಕಾರರು ಅವ್ರನ್ನ ನಿಖಲು ಮಲ್ತಿನ ಸೇವಾ ಸಮಿತಿದ ಸದಸ್ಯರಾದಪ್ಪು ಈ ಊರ್ದ ಭಕ್ತಾಭಿಮಾನಿಗಳು ಆದಪ್ಪು ಮಲ್ತಿನಂಚಿನ ಶ್ರದ್ಧೆದ ಭಕ್ತಿಗೆ ದೇವೇರ ಕೋರ್ನಂಚಿನ ಪ್ರತಿಫಲವನ್ನು ಯಾನಿ ಕೊಡ್ತು ಪಂಪೆ ಈ ಮಂದಿರಡೆ ವಾರ ವಾರ ಭಜನಾ ಕಾರ್ಯಕ್ರಮ ಹಾಕೊಂಡು ಯಾನೆ ಯಾಬುದಕ್ಕೆ ಏನೊಂದು ಒಂಜಿ ದಿನ ಭಜನೆ ಬರೋಡು ಎಲ್ಲ ಭಜನದ ಮಂಡಲದ ಸದಸ್ಯೆ ಸಕ್ರಿಯವಾದ ಭಜನೆ ಪಾಲ್ಪಡಬೇಕು ನಾಯಿ ಅಂಚಾದ ಪುನಗ ಈ ಗಾಯನ ಪಂಡ ಸಾಹಿತ್ಯಡೆ ದಾಸ ಸಾಹಿತ್ಯಡೆ ಉಂಡು ಭಜನೆ ಭಕ್ತಿದ ಮೂಲ ಭಜನೆ ಇದ್ದಲ್ಲಿ ವಿಭಜನೆ ಇಲ್ಲ ಪಂಡದು ಪಂಡ ಈ ರಡ್ಡು ವೇದ ವಾಕ್ಯಲ ಮುಲ್ಪ ನಿಯತ್ತದ ಪಾಲನೆ ಆತಂದು ದಯನ್ ಪಂಪ ಪಂಡ ವಿಭಜನೆ ಇಜ್ಜಿ ಪ್ರಾಯದಕ್ಕಲು ಜವನೇರು ಮಾತ ಒಟ್ಟಿಗೆ ಅದು ಮಂದಿರನ ಒಂಜಿ ಬಾರಿ ಮುನ್ನಡೆಸೋನಂಚಿನ ಬಾರಿ ಖುಷಿದ ವಿಷಯ ಅಂಚಾದ ಪುನಗ ಈ ಭಜನೆ ಪಂಪು ನಾವು ದೇವರನ್ನು ಒಲಿಸೋನಂಚಿನ ಭಾರಿ ಮಲ್ಲ ಶಕ್ತಿ ಇತ್ತನಾದ ಅವು ಭಜನೆ ಇಂದಿಯಾನೆ ಸ್ವಂತ ಅನುಭವ ಪಡೆಯಿನಾಯಿ ದಯನ್ ಪಂಡ ಇಂಚಿತ್ತಿನ ಭಜನೆಡಿ ಭಕ್ತಿ ಇತ್ತು ನಾನು ಮಾತ್ರ ಇಂಚಿತ್ತಿನ ದೇವತಾ ಕಾರ್ಯ ಮಲ್ಪೆಲ್ಲ ಒಂಜಿ ಭಾರಿ ಮಲ್ಲ ಅವಕಾಶ ಉಂಡು ಅವತ್ತಲ್ಲೇ ಅವು ನಿರಂತರವಾದ ಆ ಒಂದು ಪುನಃ ಪಂಪೆ ನಾವು ಎನ್ನ ನಂಬಿಕೆ ಬೊಕೊಂಜಿ ವಿಚಾರದಾದ ಪಂಡ ಈ ಊರ್ದ ಸೇವಾ ಸಮಿತಿದ ಸದಸ್ಯರಾದಕ್ಕೂ ಈ ಊರ್ದಾಗ್ಲಾದಕ್ಕೂ ನಿಸ್ವಾರ್ಥ ಮನೋಭಾವದಾಗಲಿ ದಯ ಪಂಪೆ ಬಂಡ ಇನಿ ಕೋಡೆದ ಪರಿಸ್ಥಿತಿನ ತೂಯರ ಪೂರ್ಣನಾದ ಆಯನ ವೈಯಕ್ತಿಕ ಜೀವನನೇ ಭಾರಿ ಕಷ್ಟ ದಯಪಂಡ ಪ್ರತಿವರ್ಲ ಆಯನ ಬದುಕು ನೆಂಚಿನ ಪಂಪಿನದ ಬಗ್ಗೆ ಚಿಂತನೆ ಮಲ್ಪುನಾಯಿ ಈ ಪೊರ್ತುಗು ತನ್ನ ಸ್ವಾರ್ಥ ಪಂಪಿನ ಗುರುತು ನಿಸ್ವಾರ್ಥ ಸೇವೆಗೆ ಮಂದಿರ ಬೋಡು ಮಂದಿರ ಒಂಜಾತ ಅಭಿವೃದ್ಧಿ ಆಗೋದು ಒಂಜಾತ ಕಾರ್ಯಕ್ರಮಗಳನ್ನು ಮನ್ಪೋಡು ಪಂಪಿನ
ಒಂಜಿ ಏಕೈಕ ಧ್ಯೇಯನ ದಿವೊಂದು ವರ್ಷ ವರ್ಷ ಇನ್ನಕ್ಕೆ 13 ವರ್ಷ ಕಾರ್ಯಕ್ರಮ ಆನದೆ ಅವು ನಿಜವಾದ ಭಾರಿ ಮೆಚ್ಚುನಂಚಿನ ವಿಷಯ. దాని పండ ಹಿರಿಯಕ್ಕಲು ಕಿರಿಯಕ್ಕಲು ಐಟ್ಲ ಅಧ್ಯಕ್ಷರು ಸಾಧಾರಣ ಒಂದು 10 ವರ್ಷ ಮುಟ್ಟ ನವೀನ ಅಲ್ಲಿವರೆ ಅಧ್ಯಕ್ಷರಾದುಲ್ಲೇರು ನನಗೆ ತೆರೆದು ಬರ್ತದೆ. ತಿಳೆ ಪ್ರತಿ ಒಂದು ಸಂಘ ಸಂಸ್ಥೆಡ್ಲ ಒಂದು ಅಧ್ಯಕ್ಷೆ ಆವಡಿತ್ತು ನಾಡ ಒಂತ ಬಿರಜಾರ್ವೆ ಜವಾಬ್ದಾರಿ ತೆತ್ತು ನೋಡು ನಮ್ಮತೇನಾರು ಆವ ಅಂಚಿತನ ಒಂಜಿ ಒಂದು ಮನಸ್ಸು ಕೆಲವೊಂದು ಟಿಕೆಟ್ ಆಯನ ಹೊರ ತಿರ್ಪು ಜಬಡದು ಯಾನು ಮಿತ್ತುಕುಲ್ ನೋಡು ಅಂಚಿತನ ಭಾವನೆ ಪುಡು ಅವು ಮಾತೆಕ್ಲ ಮೂಲ ತದ್ವಿರೋಧವಾದುಂಡು ನಿಜವಾದ ಬಾರಿ ಮೆಚ್ಚುನಂಚಿನ ಸಂಗತಿ. ಅವತ್ತಂದೆ ವರ್ಷ ಪೋಯ್ಲೇಕನ ಅಭಿವೃದ್ಧಿದ ಕಾರ್ಯಲ ಒಂದೊಂದು ಇನ್ನಿತ ಇಂಚಿ ಹೇಳ್ದ ಬೇಲೆಲ್ಲ ಮಾಡ್ತೀರಿ ಅಂಚಾದು ಪುನಗ ಒಂಜಾತಿ ಈ ಒಂಜಿ ಅಭಿವೃದ್ಧಿದ ನೆಟ್ಟು ಸಾಮಾಜಿಕ ಕೆಲಸ ಕಾರ್ಯಲ ಮುಲ್ಪ ನಡ್ತೊಂದುಂಡು ಅಂಚಾದು ಪುನಗ ನನ್ನ ಲಾತಿ ಈ ಒಂಜಿ ಸೇವಾ ಸಮಿತಿದ ಸದಸ್ಯರನ್ನ ಆಸೆಲು ಮಾತ ಆಸೆನು ಆಕನ ವೈಯಕ್ತಿಕ ಆಸೆಲೆಲ್ಲ ಮಾತ ದೇವದೇವರು ನೆರವೇರಿಸವಾಡು ಅನ್ನ ಪ್ರಸಾದನು ಕೊರಂದೊಲ್ಲೆರು ಅದನ್ನೇ ಇನ್ನಿತ ಈ ಒಂಜಿ ವೇದಿಕೆಡೆ ಗೌರವಾರ್ಪಣೆ ಮಲ್ಪನೆ ಅವರ ಶ್ರೀತ ಹರಿಭಟ್ರೇನೆ ಯಾನೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಲ್ಲ ಅಂಚನೆ ಶ್ರೀತ ಹರಿಭಟ್ರೇನೆ ನಮ್ಮ ಇನ್ನಿತ ಈ ಒಂದು ಧರ್ಮಸಭೆತ ಗುರುಕಾರ ಸಂಸ್ಥೆದ ಒಬ್ಬೇ ಒಂದು ಕಾರ್ಯಕ್ರಮ ಇತ್ತಂದಲ್ಲ ಅನ್ನ ಪ್ರಸಾದದ ವ್ಯವಸ್ಥೆ ನಿರಂತರವಾದ ಒವೇ ಮಂದಿರ ಕಟ್ಟುನ ನಾಡ ಒಂದು ಉದ್ದೇಶ ಉಂಟು. ಈ ಮಂದಿರ ಕಟ್ಟದಿರ ಹಿರಿಯಕಲ್ ದಯ ಬಂಡ ನಮ್ಮ ಧರ್ಮದ ಜಾಗೃತಿ ಅವಡು ನಮ್ಮ ಧರ್ಮದಾಗಲೇ ಒಟ್ಟಿಗೆ ಒಪ್ಪೋಡು ನಮ್ಮ ಮಾತ ಮೆಗ್ಗೆ ಬಲಕ ಮೂಲು ಒಟ್ಟಿಗೆ ಆದುತ್ತದೆ. ನಮ್ಮ ಧರ್ಮಗೆ ಚ್ಯುತಿ ಬಂದಾಗ ಐನು ರಕ್ಷಣೆ ಮನ್ಪುನಂಚಿನ ಶಕ್ತಿ ನಂಗೆ ತಿಕ್ಕೋಡು ಮನ್ಪ ದೃಷ್ಟಿಕೋನಡು ನಮ್ಮ ಮಂದಿರನೇ ಹಿರಿಯಕಲ್ ಕಟ್ಟಿದ್ದೇವೆ. ಅಂಚನೆ ಈ ಬಾಗಡೆ ಈ ನಮ್ಮ ಮಂದಿರದ ಸದಸ್ಯರು ಇಲ್ಲಿ ಧರ್ಮ ಜಾಗೃತಿಗೋಸ್ಕರ ಇನಿ ನಮ್ಮ ಹಿಂದೂ ಧರ್ಮದ ಒವೇ ಆಚರಣೆ ವಿಚಾರಣೆಯನ್ನು ಮಲ್ತೊಂದಿಲ್ಲ ಆಡ ಒಂಜಂತು ಸತ್ಯ ಇನಿ ನಮ್ಮ ರಾಷ್ಟ್ರನೇ ಜಗದ್ಗುರು ಒಂದೊಂದು ಇಂಚಿನ ಈ ಸಂಘಟನೆ ನಮ್ಮ ಮಹಾಶಿವರಾತ್ರಿಯನ್ನು ಆಚರಣೆ ಮಾಡ್ಕೊಂಡು ಸೃಷ್ಟಿ ಪುನಗ ಯಕ್ಷಗಾನ ಬಯಲಾಟ ನಡತೊಂದಿರ್ತೀರಿ ಐನಿ ಇನಿ ಪೊಲೀಸ್ ಅಧಿಕಾರಗಳು ಬತ್ತು ಉಂತವನಂಜೆ ಸ್ಥಿತಿಗೆ ನಾವು ಮುಟ್ಟದೈನಿ ಐಕೋಸ್ಕರ ನಿಕ್ಕಳ ಒಂದು ವಿನಂತಿ ಮಂತದಿಲ್ಲ ಧರ್ಮ ಜಾಗೃತಿ ಧರ್ಮಗೋಸ್ಕರ ವಾ ಅಧಿಕಾರಿ ಬರಡು ವಾ ಜನ ಬರಡು ಐಕೋಸ್ಕರ ನಾವು ಒಗ್ಗಟ್ಟವಡು ಈ ದೃಷ್ಟಿಕೋನ ನಿಕ್ಕಲು ನೆನಪಿದ್ದಿಲ್ಲ ನನ್ನ ಅವಳು ಇನಿ ಕಾವುಡಾಂಡು ಇನಿ ದುಂಬಗ ನಮ್ಮ ಈ ಜಾಗಗಳ ಪರಿಹಾರ ಉಂಡು ಐಕೋಸ್ಕರ ಒಂದು ವಿಷಯ ಪನ್ಪಂದಾರ ಬಂಡ ನಮ್ಮ ಏರು ಹಿಂದೂ ಧರ್ಮಗೋಸ್ಕರ ಸೇವೆ ಮಾಡ್ತೊಂದಿಲ್ಲರ ಹಿಂದೂ ಧರ್ಮದ ಬಗ್ಗೆ ಜಾಗೃತಿ ಮೂಡಿಸೊಂದಿಲ್ಲರ ಹಿಂದೂ ಧರ್ಮದ ಪರವಾಗಿ ನಿಂತೊಂದಿಲ್ಲರ ಅಕ್ಕಲಿಗೆ ಬೆರಿಸಾಯ ಉಂಟು ನಂಜ ಕೆಲಸನೇ ಈ ಮಂದಿರದ ಸದಸ್ಯರು ಮಲ್ಪೋಡು ದಯಪಾನಂಡ ಇಡೀ ದೇಶಡೆ ಹಿಂದುತ್ವದ ಆಧಾರದ ಮಿತ್ತು ಅಧಿಕಾರ ತಂದು ಇಡೀ ಜಗತ್ತಿಗೆ ತೆರಪದಿ ಕೊರಂಚಿನ ಆ ನರೇಂದ್ರಗೋಸ್ಕರ ನಮ್ಮ ಇನ್ನು ಒಟ್ಟಿಗೆ ಅವರು ಬರ್ಪನಂಚಿನ ದಿನಡೆ ಆ ನರೇಂದ್ರಗೋಸ್ಕರ ನಮ್ಮ ಒಟ್ಟಿಗೆ ಅವರು ಪಂಪಿನ ದೃಷ್ಟಿಕೋನಡೆ ಯಾನಿಗಳ ವಿನಂತಿ ಮಂತದಿಲ್ಲ ಬಡ ರಾಜಕೀಯ ಬಡದ ಎನ್ನ ಮಿತ್ತಿ ವಾ ಅಪಾದೆ ಮತ್ತಲ್ಲ ಮಲ್ಲೆಜ್ಜಿ ಆಡ ಇಂಚಿನ ಜಾಗಡೆ ಉಂಟು ಬನ್ನದಿಲ್ಲ ಬಂಡ ಬರ್ಪನಂಚಿನ ವಿಷಯ ಬರ್ಪನ ಭವಿಷ್ಯದ ಕಾಲಡೆ ಅಂಚಿನ ವ್ಯಕ್ತಿಗೋಸ್ಕರ ನಮ್ಮ ಉಂಟಾಗ ಒಟ್ಟಿಗಾಕ ನಾವು ಮಾತು ಒಟ್ಟಿಗಾದ ಹಿಂದೂ ಧರ್ಮನ ಒಳಿಪಾಗ ನಮ್ಮ ಊರಿನವರಾದ ತಲಪಾಡಿ ಗ್ರಾಮ ಪಂಚಾಯತ್ನ ಸದಸ್ಯರಾದ ಶ್ರೀಯುತ ಗೋಪಾಲಕೃಷ್ಣ ಮೇಲಂಟ ಇವರು ವೇದಿಕೆಗೆ ಆಗಮಿಸಿ ಗೌರವ ಸ್ವೀಕಾರ ಮಾಡಬೇಕಾಗಿ ಕೇಳಿಕೊಳ್ತೇವೆ. ಶ್ರೀಯುತರಿಗೆ ಶ್ರೀ ಅರುಣುಲ್ಲಾಲ್ ಇವರು ಶಾಲು ಹಾಗೂ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಅತಿಥಿಗ ಅಭ್ಯಾಗತನ ಒಟ್ಟಿಗೆ ಶ್ರೀಯುತ